ಆರು ಸಂಸ್ಥೆ ಕಟ್ಟಿದ ನಾವು ದುಡ್ಡು ಮಲ್ಪಡು ಪನ್ಪಡ ಉದ್ದೇಶಡತ್ತು. ಈ ಪರಿಸರದ ಜೋಕ್ಲೆಗ್ ಶಿಕ್ಷಣ ವಂಚಿತ ಬಡವೇರು ಆರ್ಥಿಕವಾದ ರಾಜಕೀಯವಾದ ಶೈಕ್ಷಣಿಕವಾದ ಹಿಂದುಳಿದ ಜೋಕ್ಲೆಗ್ ಶಿಕ್ಷಣನು ಕೊರಡು ಪನ್ಪಣ ಒಂದೇ ದೃಷ್ಟಿಡಿ ಎಂಕ್ಲೆನ ಪದವಿ ಪೂರ್ವ ಕಾಲೇಜಿನ ಅಂಚನೆ ಹೈಸ್ಕೂಲುನು ಅಂಚನೆ ಪ್ರೈಮರಿ ಶಾಲೆಯನ್ನ ಪ್ರಾರಂಭ ಆಲ್ತು. ಪ್ರೈಮರಿ ಶಾಲೆ ಪ್ರಾರಂಭ ಆಲ್ತು ಸಾಧಾರಣ 80 ವರ್ಷ ಕರೀನು. ಯಥಾ ಮುಲ್ಪದ ಜೋಕುಲು ನವೀನ್ ಡಿ ಪಾಟೀಲ್ ಇಪ್ಪೋಡು, ಅತನ ಪ್ರಮೋದ್ ಆಳ್ವೇರ್ ಇಪ್ಪು, ಅತನ ಶ್ರೇಯಾ ಅಂಚನ್ ಇಪ್ಪು, ಇಂಚಿನ ಸುಮಾರು ಜನ ಕಲಾವಿದರ್ಲ ಮುಲ್ಪ ಉಂಡಾತೇರು. ಅಂಚಿನ ಒಂಜಿ ಸಂಸ್ಥೆ ಇತ್ತೆಲ ಈ ಸಂಸ್ಥೆದ ಉದ್ದೇಶದಾದ ಪಂಡ ಇತ್ತೆದ ನಮ್ಮ ಸಂಚಾಲಕಿಯರು ರತ್ನಾಕರ್ ಸದಾನಂದ, ರೆವರೆಂಡ್ ರತ್ನಾಕರ್ ಸದಾನಂದ ಆರು ಮುಲ್ಪ ಇಜ್ಜೇರು ಇಡೀ ಚರ್ಚ್ ಆಫ್ ಸೌತ್ ಇಂಡಿಯಾದ ಸಿನಾಡ್ದಾರು ಪ್ರಧಾನ ಕಾರ್ಯದರ್ಶಿ ಏನಿರ್ದು ಕಾರ್ಯಕ್ರಮ ಎಂಕ್ಲು ಮಲ್ತೊಂದಿಲ್ಲ. ಆರನ ಉದ್ದೇಶ ಇಷ್ಟೇ ಈತೆ ಬಡ ಜೋಕ್ಲೆಗೆ ಶಿಕ್ಷಣ ಕೊರಡು. ಆರನ ಉದ್ದೇಶ ರಡ್ಡೆ ಶಿಕ್ಷಣ ಮಸ್ತ್ ಜೋಕ್ಲೆಗೆ ಕೊರಡು ಐನೊಟ್ಟಿಗೆ ಆ ಜೋಕ್ಲು ಮಾತೆರ್ಲ ಪಾಸ್ ಔಟ್ ಬೇತದಾಲ ಆರೆಂಕ್ಲೆಡೆ ಕೇಂದ್ರ ಜೀರಿತು ನೆಟ್ಟ ಬಡ ಏರು ಶಿಕ್ಷಣ ವಂಚಿತರು ಇರ್ಲೇರ ಒಂದು ಆತು ಜೋಕ್ಲೆ ನಿಕ್ಕಳು ಸೇರ್ಸಲಿ ಅಕ್ಲಿಗೆ ಮಾತೆರೆಗಳ ಉಚಿತ ಶಿಕ್ಷಣ ಕೊರೊಂದಿಲ್ಲ ಎಂಕ್ಲು ಪ್ರೈಮರಿ ಇರ್ದು PUC ಮುಟ್ಟ ಹೆಚ್ಚಿನ ಜೋಕ್ಲು ಸಾಧಾರಣ ಸ್ವಲ್ಪ ಶೇಕಡ ಜೋಕ್ಲು ಸಂಪೂರ್ಣ ಉಚಿತ ಶಿಕ್ಷಣ ಪಡೆಯುನ್ನ ಅವತ್ತಂದೇ ಭಾರಿ ಖುಷಿಯಿಂದ ಪಂಡ ಎಂಕ್ಲೆನ ಹೈಸ್ಕೂಲ್ ವಿಭಾಗದ ಹೈಸ್ಕೂಲ್ ವಿಭಾಗ ಹೆಚ್ಚಮುಲ್ಲೇರು ಅಂಚನೆ ಅಕ್ಲೆನ ಸಹೋದ್ಯೋಗಿಲ್ಲೇರು ದಾದ ಪಂಡ ಪ್ರೈಮರಿದ ಜೋಕ್ಲೇನು ಆಶ್ರಮದ ಲೆತ್ತೊಂದು ಬರ್ರ ಅಕ್ಲೇ ಗಾಡಿ ತೆತ್ತೊಂದು ಅಕ್ಲೇ ಮಾಸ್ಟರ್ ಅಕ್ಲೇ ಡ್ರೈವರ್ ಆದ ಪೋದು ಬಲ್ಪುಗು ಬೈಯಾಗಿ ಅಕ್ಲೆ ಲೆತ್ತೊಂದು ಬರ್ಪೇರು. ಒಂಜಿ ಶಾಲೆದ ಒಂಜಿ ಬಸ್ ಇತ್ತರೇನು ಒರಿ ಮಾಸ್ಟರ್ ಬರ್ರ ಪೇಪರ್ ಆಡ್ ಬರ್ಪುಣಿ ಎಂಕ್ಲಿನ ಶಾಲೆ ಎಂಕ್ಲು ಪೇಪರ್ ಬರೋಡು ಅತ್ತಂಡ ಒವೇ ನೆಕ್ ಮಲ್ಪುಣ ಅತ್ತು ಜೋಕ್ಲೇನ ಒಂಜಿ ಭವಿಷ್ಯನು ರೂಪಿಸೋಡು ಓಲ್ಲ ಆವಂದಿನ ಅಕ್ಲಿನ ಇಡೇ ಸೇರ್ಸೋಡು ದೇಪಂಡ ಮಲ್ಲಕ್ಕಲೆಗೆ ಭಾರಿ ಓದಿನ ಅಕ್ಲಿಗೆ ನಮ್ಮ ಕುಡ್ಲಾಡು ಬೊಡೈನಾಥ್ ಶಾಲೆ ಉಂಟು ದುಡ್ಡಿತ್ತಿನ ಅಕ್ಲಿಗೆ ಅಂಡ ಬಡವೇರೇನು ಒಂಜಿ ದಾಖಲಾತಿ ಮಲ್ಪುನ ಒವೇ ಶಾಲೆ ಇಜ್ಜಿ ಯಾನಕ್ಕೆ ಪನ್ಪುನ PUC ಜೋಕ್ಲೆಗ್ಲಾತಿ ಏತ್ ಕಡಿಮೆ ಮಾರ್ಕ್ಸ್ ಬರಡಿ ನಿಕ್ಲೆ ಓದಿನ ಒಂಜಿ ಮನಸ್ಸಿತ್ತಂಡ ನಿಕ್ಲೇನ ಎಂಕ್ಲು ಸೆಕೆಂಡ್ PUC ಪಾಸ್ ಮಲ್ಪದು ಕೊರ್ಪ ನಿಕ್ಲು ದಾಲ ಫೀಸ್ ಕಟ್ನ ಬರ್ಚಿ ಇವನ್ ಯೂನಿಫಾರ್ಮ್ಲ ಎಂಕ್ಲೆ ಕೊರ್ಪುನ ಅಂಚಿನ ಒಂಜಿ ಸಂಸ್ಥೆ ಎಂಗ್ಲು 2-3 ವರ್ಷದ ದುಂಬು ಮುಂದಿತ್ತೆ 4ನೇ ವರ್ಷದ ತುಳು ಪರ್ಬ 4 ವರ್ಷದ ದುಂಬು ರಡ್ಡೆ ವಿಚಾರನು ದೇತೊಂದೆ ದಯಪಂಡ ಕೃಷಿ ಬೊಕ್ಕ ತುಳು ಬದುಕು ಕೃಷಿ ಬೊಕ್ಕ ನಮ್ಮ ಸಂಸ್ಕೃತಿಗೆ ಭಾರಿ ಸಂಬಂಧ ಉಂಡು. ರಾಜ್ಯೊಡೆ ಅತನ ದೇಶೊಡೆ ಪ್ರಥಮ ಬಾರಿಗೆ ಒಂಜಿ ಕಂಡ ಬೆನ್ಪುನ ರೈತ ನಡೆ ಪೋದು ಆಯನ ಕಂಡ ನೇಜಿ ನಡೆದು ನೇಜಿ ನಡ್ನೆರ್ದು ಬೊಕ್ಕ ಐನ ಕಜಾವ್ ದೆತ್ತ ಐನರ್ದಕ್ಕ ಬುಳೇನರ್ದಕ್ಕ ಐನು ಕೊಯ್ದು ಐನರ್ದು ಬೊಕ್ಕ ಐನು ಬಾರು ಬೇರ್ಪಡಿಸದು ಬೈನ ಇಲ್ಲ ಬಾರಲ್ನ ಕೃಷಿಕಗೆ ಕೋರ್ದು ಭಾರಿ ಮಲ್ಲ ಪ್ರತಿ ವರ್ಷಲ ಕಾರ್ಯಕ್ರಮ ಮಲ್ತೊಂದಿಲ್ಲ. ಈ ವರ್ಷ ಪಿರೋಂಜಿ ಕಾರ್ಯಕ್ರಮ ಮಲ್ತ ಪರಿಸರನು ಒರಿಪೋಡು ಬನ್ಪನ ದೃಷ್ಟಿಡು ಮುಲ್ಪನೆ ಗೋರಿಗುಡ್ಡ ಎಂಕ್ಲೆನೇ ಚರ್ಚಿದ ಒಂಜಿ ಸ್ಮಶಾನ ಉಂಡು. ಆ ಸ್ಮಶಾನಡು 305 ಎಲ್ಪ ಜಾತಿದ 305 ದೈ ನಡ್ತಾವಿತ ಮಲ್ಲಾತರು ಜನವರಿ ಡೈಕ್ ನೀರು ಪಾಡೇರ್ಲುಂಡು ಬೊಕ್ಕ ಪ್ರತಿ ವರ್ಷ ಮಲ್ಪನ ತುಳು ಪರ್ಬ ಬೊಕ್ಕ ಕ್ರಿಸ್ಮಸ್ ಸಂಭ್ರಮ ತುಳು ಪರ್ಬ ದಾಯ ಮಲ್ತೊಂದುಲ್ಲ ಪಂಡ ಎಂಕ್ಲನ ಈ ಸಂಸ್ಥೆದ ಆಶಯದಾದ ಪಂಡ ಈ ಸಂಸ್ಥೆದ ಪುದಾರೆ ಉಂಡು ಕಿಟ್ಟಲ್ ಮಾತೆರೆಗಳು ನಿಗ್ಲೆ ಗೊತ್ತಿಪ್ಪು ಸರ್ ಆರೆ ಕನ್ನಡಡು ಪ್ರಥಮ ಬಾರಿಗೆ ಶಬ್ದಕೋಶ ಮಲ್ತನಂಚಿನ ಜನ ಆ ಸಮಯಡು ಆ ಮಿಷನರಿದಾಕ್ಲಿ ನಮಗೆ ಶಿಕ್ಷಣ ಕೊರ್ರಬೋಡದು ತುಳುಟೆ ಪಾಠ ಮಲ್ತೊಂದಿತ್ತೇರಿಗೆ ತುಳುಟು ಪಾಠ ಮಲ್ತದು ಜೋಕ್ಲಿನ ಶಿಕ್ಷಣವಂತರಾದ ಮಲ್ಪೋಡು ಭಾಷೆ ಅಕ್ಲಕ್ಲಿನ ಮಾತೃ ಭಾಷೆಯ ಶಿಕ್ಷಣ ಕೊರ್ನ ಮಾತ್ರ ಅವು ಎಡ್ಡೆ ಶಿಕ್ಷಣ ಅಂತ ಪಂಡದು ನಮ್ಮ ಮನಶಾಸ್ತ್ರಜ್ಞರ್ಲ ಪನ್ಪೇರೆ ತುಳುಟೆ ಶಿಕ್ಷಣ ಕೊರ್ದು ಒಂಜಾತು ಜನ ಇನ್ನು ಶಿಕ್ಷಣ ಪಡಿತಿರ್ದಂಡ ಅದಕ್ಕೆ ಪ್ರಮುಖ ಕಾರಣ ಈ ಕಿಟ್ಟಲ್ ವಿದ್ಯಾಸಂಸ್ಥೆ ಏನು ಪ್ರಥಮವಾದ ಎಂಕ್ಲೈನ ಜೋಕ್ಲೇನೆ ಏನು ಸ್ವಾಗತ ಮಲ್ತು ದಯಬಂಡ ಅಕ್ಲಿ ಈತು ಪೊರ್ತು ಬೊಲ್ಪುರ್ದಿಂಚಿ ಬೇತೆ ಕಾರ್ಯಕ್ರಮ ಇತ್ತನಲ್ಲ ಈತು ಪೊರ್ಲುಡು ಕುಲೊಂದೇರು ಅಕ್ಲೇನು ಪ್ರಥಮವಾದ ಏನು ಸ್ವಾಗತ ಮಲ್ತು ದಂಡ ಅಕ್ಲಿ ಇತ್ತನಂಡ ಎಂಕ್ಲು ಇಜಿನ ಇಜ್ಜಿ ಜೋಕ್ಲು ಇತ್ತನಂಡ ಎಂಕ್ಲು ಇಪ್ಪನ ಜೋಕ್ಲೆಗ ಅದು ರಡ್ಡನೇ ಅದು ಸಭೆತ್ತ ಕ್ರಮದ ಪ್ರಕಾರ ಏನು ಅಧ್ಯಕ್ಷರೇನು ನಿಜವಾದ ಸ್ವಾಗತ ಮಲ್ಪುಡು ಅಂಡ ಸಭೆತ್ತ ಪ್ರಕಾರತ್ತು ಎನ್ನ ಒಂಜಿ ಹೃದಯ ತನ್ನ ಸಂಸ್ಕೃತಿಯ ಪ್ರಕಾರ ಎನ್ನ ಅಮ್ಮ ಉಳ್ಳೇರು ನಿಕ್ಲೆಗೆ ಹೆಚ್ಚಿನ ಅಕ್ಲೆ ಬಾರು ದಾಯ ಅಮ್ಮನಲ್ಲೇ ಇದ್ದೀರು ದಯಪಂಡ ಹೆಚ್ಚಿನ ಜೋಕ್ಲೇನ ಅಮ್ಮ ಆತನ ಅಪ್ಪ ಬತ್ತದು ಬುಲ್ತೊಂದಿಪ್ಪೇರಿ ಎನ್ನ ಪಾತೆರಕ್ಕೆ ಒಂಜೇರಿ ಅಮ್ಮ ಆನೆ ಆತ ಕಷ್ಟ ಬತ್ತನಿಟ್ಟು ಅಮ್ಮ ಪೇರು ಬರಿದು ಎಂಕ್ ವಿದ್ಯೆ ಕಲ್ಪನೆಟ್ಟು ಇನಿ ಸ್ಥಾನಡುಲ್ಲೆ ನಿಕ್ಲೆ ಮಾತೆರೆಗ್ಲೆ ಇನಿ ಅಮ್ಮನ ನೆನಪೋಡು ಎಕಡೆ ಆರು ಪಣ್ಣಲಾತೆ ಅಮ್ಮ ಏಪ ಅಪ್ಪ ಅಮ್ಮನ ನೆನಪು ನಮಕ್ಕಿಪ್ಪುಜ ನಮ್ಮದಾದ ಸಾಧನೆ ಮಲ್ತದ್ದಾಲ ಪ್ರಯೋಜನ ಇಜ್ಜಿ
ಅಪ್ಪ ಅಮ್ಮ ಎಕಡಾರು ಕತೆ ಎಟ್ಲ ಪಂಡೇರು ಅಪ್ಪ ಅಮ್ಮ ಏತ್ ಬಂಗ ಬರ್ಪೇರು ಜೋಕ್ಲೆಗೆ ಅದು ಇನ್ನು ಯಾನು ಈ ಸ್ಟೇಜಿಡ್ ಉಂತೋಡುದಂಡ ಆತನ ಈ ಕಾಲೇಜಿಡ್ ಇನ್ನು ಈತ ಮಲ್ಲ ಜನ ಓಡುದಂಡ ಇನ್ನು ಅಮ್ಮ ಕಾರಣ ಬೊಕ್ಕ ಈ ಸಂಸ್ಥೆನ ಉಂಡು ಮಲ್ತನಕ್ಲು ಮತ್ತು ಈ ಸಂಸ್ಥೆದ ಆಡಲ್ದು ಈ ಸಂಸ್ಥೆಯಲ್ಲಿ ಇಜ್ಜಿನ ನೀನಿಜ್ಜನು ಈತ ಮಲ್ಲ ಸ್ಥಾನಗೂ ಏನು ಬರೆಯರ್ಲ ಸಾಧ್ಯತೆ ಐಕೆ ಅಮ್ಮನ್ನುಲ ನಿಕ್ಲಿಗೆ ನುಪ್ಪು ಕೊರ್ನಂಚಿನ ಸಂಸ್ಥೆನ ಏಪುಗಳ ಮರಪೊಚ್ಚಿ ಐನು ಏಪಲ ನಿಕ್ಲು ನೆನಪುದಿಲ್ಲೇ ದೃಷ್ಟಿ ಏನು ಅಮ್ಮನಲ್ಲೇ ಇದೆ ಪ್ರಥಮವಾದ ಏನು ಅಮ್ಮನ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮದ ಸ್ವಾಗತ ಮಲ್ತೊಂದುಲ್ಲೆ ಅವರಿಗೆ ನಮ್ಮ ಹೈಸ್ಕೂಲ್ ವಿಭಾಗದ ವಜ್ರ ಟೀಚರ್ ಒಂಜಿ ಪೂಕೋರ್ದು ಸ್ವಾಗತ ಮಲ್ತೊಡು ಕೇನೊಂದುಲ್ಲೆ. ಇನಿ ವಿಠಲ್ ಸರ್ನ ಅಮ್ಮ ಶಾರದಕ್ಕನಲ್ಲಿ ಪುಡಾದೆ ಈ ಒಂಜಿ ಲೇಸನ್ ನಡಪ ಒಂದುಲ್ಲೇರಿ ಯಾನಿರಿಗೆ ಸುಲ್ಮೇನ ಸಂದೇತ ಮತ್ತು ಯಾರೇನು ಶಾರದಕ್ಕ ಅಂತ ಪನ್ಪಿನ ಹಿಡ್ದಿಲ್ಲ ಯಾನಾರೇನು ಸುರುತು ಇನಿ ವಿಠಲ್ ಸರ್ನ ಉರು ಪೊದುತ್ತೆ ಅವಳು ಇವಂದು ನಮ್ಮ ಬಂಡೇರಿ ಎಂಕರ ಸಂಶಯ ಕೂಡ ಅಂಚಿಂಚಿ ತುಯ್ಯಾನು ನಮ್ಮನ ಅಕ್ಕನ ಬಂಡದು ಬಟ್ ಆತು ಆತ ಹೆಲ್ತಿ ಆದುಲ್ಲೇರು ಅಂಚಾದ ಹೆಂಗೆ ಮಸ್ತ್ ಹುಚ್ಚೆ ಅಂಚ ಶಾರದಕ್ಕಗೆ ಅಂಚೆನೆ ಮಾತ ಭಿನ್ನರ್ನಕ್ಲೆ ವಿಶೇಷವಾದ ಒಂಜಿ ಅತ್ಯಂತ ಕ್ರಿಯಾಶೀಲೆ ಮುಖ್ಯೋಪಾಧ್ಯಾಯರು ವಿಠಲ್ ಸರ್ ಇರಿಗೆ ಯಾನು ಸುಲ್ಮೇನ ಸಂದೇತ ಮಲ್ತೊಂದು ಎನ್ನ ರಡ್ಡು ಪಾತ್ರೆಡು ಸುರು ಮಲ್ಪೆ ಜಾಸ್ತಿ ಪಾತಿರುಜ್ಯ ಅಂತ ಪಂಡ ಜೋಕ್ಲಿಗೆ ದಾದ ಮಾಹಿತಿ ಬೋಡ ಎನ್ನ ಶಿಷ್ಯೆ ಎನ್ನ ಬಾರಿ ಪರಮ ಶಿಷ್ಯೆ ಇರು ವಿಠಲ್ ನಾಯ್ಕ್ ಆರು ಬೋಡ್ತರಾತ್ ಮಾಹಿತಿ ಕೊಡ್ತೇವೆ ಈ ಪಾತ್ರೆಡು ದುಂಬು ಎನ್ನ ನಂಬಲಿಗೆದ ಸತ್ಯ ಈಶ್ವರ ದೇವೇರನ ವರಪಸೋದ್ರ ಅಪ್ಪ ಕಚ್ಚುರ ಮಾಲ್ದಿನ ಪುಣ್ಯದ ಗರ್ಭೋಡು ಬಿಡುದು ಕೋಡಿಕೊಂಡಾಲ ಕೊಡಗೆ ಬಣ್ಣೆರಡ ಜಾಗಿಡ ಬುಲೆಯಿನ ಮಮ್ಮಲ್ಲ ಸತ್ಯ ಕೋರ್ದಬ್ಬು ಬಡಕಾಯಿ ಬಾರ್ಕೂರುದು ತೆನ್ಕಾಯಿ ನೀಲೇಶ್ವರ ಮಠ ಅವೇತೋ ಸಾನ ಮುಂಡಿಗಿಲ ನುದಿಪನ ಮಲ್ತೋದು ನಮ್ಮಿಂಚಿತ್ತಿ ಭಕ್ತರಿಗೆ ಕರಿಗಂಧದ ಮುಗುರ್ಪಿಚ್ಚಿದೆಯನ್ನ ನಂಬಲಿಗೆ ಸತ್ಯ ಬಬ್ಬು ಸ್ವಾಮಿಗೆ ಅಂತ ಎರಡು ತಗ್ಗ ಒಂದು ಇನ್ನು ಏಳು ಕಪ್ಪದ ಕೊರಗೆರೆ ಅಳಿದು ಪೋಯಿನ ಚಿತ್ರ ಪೊರ್ತುಡು ಬಳ್ಳಿಂಗೇರದ ತುದತ್ತ ಪೋಯಿನ ಅರಿಯಿಂದ ಮಲ್ತಿನ ಸತ್ಯ ತೆಂಡದ ಕಾಯಿನ ತಾರಾಯಿಂದ ಮಲ್ತಿನ ಸತ್ಯ ಕೊರಗಜ್ಜೆಗೆ ಯಾನು ಮೊರಪಡ್ಡ ಬುರುಂದು ಈ ಪೊರ್ಲ ಚಾಬಡಿದ ಮುಡಾಯಿ ಪಡ್ಡ ತೆನ್ಕಾಯಿ ಬಡ ಕಡೆ ನೆಲೆ ಎಣಿಸಿದ ಮಾತ ದೈವ ದೇವರನಕ್ಲೇನು ಸುಗಿತೊಂದು ಒಂಜಿ ರಡ್ಡು ಪಾತ್ರೆಯನ್ನು ಸುಗಿಪೆ ಬಂದುಲೆ ತುಳುವಪ್ಪೆನ ಮಟ್ಟೆಲ್ದ ಬೆಚ್ಚೆ ಬೆಗರ್ದ ಪಚ್ಚೆ ಸಿಕ್ಕೆ ಇನಿ ಗೋರಿಗುಡ್ಡದ ಮಣ್ಣಿಡು ಉಂಡು ದಾಂಡ ಆ ವಿಠಲ್ ಸರ್ನ ಮೇಟ್ ಆ ನೆತ್ತೆರು ಅಂಚಿತ್ತಿನ ತುಳು ಪೊಲಬುನು ಜನಮಂದೆಗೂ ಕೊರಡು ಪಡೆದು ಇನಿ 4 ವರ್ಷದ ನಿಜ ತುಳು ಪರ್ಬ ಮಲ್ತೊಂದುಲ್ಲೇರು ಸುರುತ್ತ ವರ್ಷ ಬೈದತ್ತು ಜಡತೆ ಸರ್ ವಿಠಲ್ ಸರ್ ಅವ್ರ ಇದೇ ಪೇರು 2ನೇ ವರ್ಷನಾ 2ನೇ ವರ್ಷ ಯಾನ್ ಇಡೆ ಬತ್ತದು ಒಂಜಾತು ಅಂದತೆ ಮಸ್ತ್ ಖುಷಿ ಆದತ್ತು ನಂಗೆ ಮಸ್ತ್ ಖುಷಿಯಿಂದ ಬಂಡ ದಾಯ ಖುಷಿ ಆತನಂದು ಬಂಡ ಯಾನು ಓರಿ ಭಿನ್ನೆ ಆದ ಮುಲ್ಪ ಪಾತ್ರೆದೇ ಪನ್ಪಿನ ಖುಷಿ ಆತ್ತೆ ಆ ಮುಗ್ಧವನ ಜೋಕಲ್ನ ಮೋನಿನ ತೋನಾಗ ಆ ವಿದ್ಯದ ಉಪ್ಪು ನಂಚಿತ್ತಿನ ಆಕಲ ಉದ್ದೇಶನು ತೋನಾಗ ಇನಿ ಆ ಜೋಕುಲು ದಾನಾ ತೆರಿಯಂದಿನ ಮುಗ್ಧ ಜೋಕುಲು ಪಾಪತ್ತರು ಇತ್ತೆರಡಲ ಈ ಸಂಸ್ಥೆಡ್ ನಿಖಿಲ ಕಲ್ಪರ ಬೋರ್ತಿನಾಥ ಅವಕಾಶ ಮಲ್ತು ಕೊರ್ಪೆರತ ನಿಜವಾದ್ಲ ಐಕ್ಯ ನಮ್ಮ ತರೇನ ತಗ್ಗವಡೆ ಅಂಚಿತ್ರ ಒಂಜಿ ಪೆರ್ಮೆದ ವಿಠಲ್ ಸರ್ ಬಕ್ಕಾಕಲ ಕೂಟದಕ್ಲಿಗೆ ಸುಲ್ಮೇನ ಸಂದೇತ ಮಲ್ತೊಂದುಲೆ ಬಂದುಲೆ ಇನಿ ಬಾರಿ ಪೊರ್ಲುದ ಕೇಯಿ ಮಲ್ಪೇರಕಲು ಏನು ಖುಷಿ ಆಪುಂಡು ಐಕ್ ಮೂಜಿ ಬುಳೆ ಐದು 4 ಬುಳೆ ಒಪ್ಪುಂಡು ಒಂಜಿ ಎಣ್ಣೆಲು ಬೊಕ್ಕೊಂಜಿ ಸುಗ್ಗಿ ಒಂಜಿ ಕೊಳಕ್ಕೆ ಬೊಕ್ಕೊಂಜಿ ಇಡ ಕೊಳಕ್ಕೆ ಅಂದ್ ಮನ್ಪೇರು 4 ಬುಳ್ಳೆ ಅಂದ್ ಮನ್ಪೇರು ಎಣ್ಣೆಲು ಅವು ಯಾಪಲ ಸೂಳೆಗೆ ಅವು ಯಾಪ ಬರ್ಪುಣಿ ಯಾಪಲ ಪೋಪುಣ ಸಾಧ್ಯ ಹಚ್ಚಿಂದು ಆ ಸುಗ್ಗಿ ಉಂಡತ ಅವು ಮದ್ಮಲವು ಆ ಮದ್ಮಲ್ ಬುಳೆಯನ್ನು ಮೊಕಲು ಮಲ್ಪುಂಡು ಆ ಕೊಳಕ್ಕೆ ಉಂಡತ ಅವು ಪೆದ್ಮೇದಿನಿ ನಮ್ಮ ವಾನಮನೆ ತಾಂಕುವನ ಅಂಚ ತಾಂಕಿನ ಮಾತ್ರ ಕೊಳಕೆಡು ಬುಳೆ ಬರ್ಪುಂಡು ಬಂದು ಅಂಚಿತ್ತಿನ ಮದ್ಮಲೇನು ಮೊಕಲು ಅಂಬಿಕಾನಗರದ ಅಂಚದ ಮಲ್ಲ ಕಂಡೋಡು ಅವನು ಕೇಯಿ ಮಲ್ತದೆ ಅವೇನು ನಡೆದು ಐಡ್ದು ಬಕ್ಕ ಆಯ್ತಾ ಪಂತಿನ ದೆತ್ತದು ಐಡ್ದು ಬಕ್ಕ ಅವೇನು ಬುಳೆ ಮಲ್ತದೆ ಅವೇನು ಕೊಯ್ದು ಪಡಿ ಮಂಚಡ ಹಾಕದು ಬಾರನ ಕನತ್ತದು ಅವೇನು ಮಲ್ಪನ ಚಿತ್ರ ಬೇಲೆ ಅವು ಎಲ್ಲೇ ಬೇಲೆದಲ್ಲತ್ತು ಅವೇನು ಅಲಪೆರೆ ಲೆಕ್ಕ ಮಲ್ಪೆರೆ ಆ ಮುಲ್ಪ ಕಳಸೆ ಉಂಡು ಎದುರು ದೀತೇರು ಅವಿತ್ತ ಮುಡಿ ಕಟ್ಟರೆ ಅಲ್ಪ ಆಯ್ತಾ ಕೊದ್ದಂಟಿ ದೀತೇರು ನಮ್ಮಡತ್ತ ಕೇಂಡ ಆ ಕಳಸೆ ದಾದ ಬಂಡ ಅಂತ ಕೇಳಿ ಜೋಕ್ಲೆ ಖಂಡಿತ ಗೊತ್ತು ಪಂದ್ಯ ಬಂಡ ಪೇಂಟದ ಜೋಕಲು
ಒಂಜಿ ಕಳಸೆ ದಿಂಜೋಡುಂದಾಂಡ ಏತು ಸೇರು ಅರಿಯಾವಡೊಂದಿಕೆಂಡ ಖಂಡಿತ ಗೊತ್ತುಂಡೆ ಜಂದು ಗೊತ್ತುಜ್ಜಿ ಇದಕ್ಕೆ ಏತು ಸೇರು ಆವಡಪಲ್ಲೆ ಒಂಜಿ ಕಳಸೆ ಆವಡೊಂದಾಂಡ ಏತೆ ಒಂಜಿ ಕಳಸೆ ಆವಡೊಂದಾಂಡ ಏತು ಸೇರು ಆವಡು ನಾಲ್ಪಾವ ಪಂಡ ಒಂಜಿ ಸೇರು ಒಂಜಿ ಕಳಸೆ 14 ಸೇರು 14 ಸೇರು ಆನಂದ ಒಂಜಿ ಕಳಸೆ ಮೂಜಿ ಕಳಸೆ ಆಂಡ ಒಂಜಿ ಮುಡಿ ಅಪ್ಪಣ ಏತು ಸೇರು ಹಾಪುಂಡು 14 ಮೂರ್ಲಿ ಏತೆ ಗೊತ್ತಿಜ್ಜ ಮಗ್ಗಿ ಏತೆ 42 ಸೇರು ಪಂಡ ಒಂಜಿ ಮುಡಿ ಆ ಮುಡಿ ಕಟ್ಟೋಡುಂದಾಂಡ ಅಯ್ಯ ಕೊಂಚ ಕೊದ್ದಂಟಿ ಬಂದು ಬೋಡು ಒಲೆ ಅಲ್ಪಂಡು ಒಂಚಿತ್ರ ಸೊತ್ತುಲೇನ ದಿವೊಂದು ಇನಿ ತುಳು ಪರ್ಬನ್ ಮಲ್ತೊಂದಲ್ಲೇರಿ ಜೋಕುಲೆ ಇನಿ ತುಳು ಭಾಷೆ ಎಂಕದೆ ಬಾರಿ ಕೈತಲಾತನಂದು ಪಂಡ ಎನ್ನ ಅಪ್ಪೆ ಭಾಷೆ ತುಳು ಎನ್ನ ತುಳು ಬದುಕಡೆ ಬುಲೆತ್ತಿನಾಯೆ ನಮ್ಮ ಇಲ್ಲಡ ಒಂದು ತಾರೆ ಉಂಡು ತಾರೆ ಗೊತ್ತುಂಡ ತೆಂಗಿನ ಮರ ಹಾಂ ಸರಿ ಆ ತಾರೆಗೆ ಇಂಗ್ಲೀಷ್ ಹಿಡ್ದಾದ ಬಂದ್ಪೇರು ಬನ್ಲೆ ಕೋಕೋನಟ್ ಟ್ರೀ ಐಡ್ದಕ್ಕಾಯ್ತಾ ಎಣ್ಣೆಗೆ ದಾದ ಬಂದ್ಪೇರು ಕೋಕೋನಟ್ ಆಯಿಲ್ ಐಡ್ದ ಪಕ್ಕ ತಾರೆಗೆ ದಾದ ಬಂದ್ಪೇರು ಕೋಕೋನಟ್ ಅತ್ತ ಈ ತಾರೆಡುಪ್ಪುನ ಈ ಮೂಜು ಸೊತ್ತುಲೆಗೆ ಒಂಜಿ ತಾರೈ ಕೊಕೊನಟ್ ಬೊಕ್ಕ ಕೊಕೊನಟ್ ಟ್ರೀ ಬೊಕ್ಕ ಕೊಕೊನಟ್ ಆಯಿಲ್ ಒಂದು ಮೂಜಿ ಇಂಗ್ಲೀಷ್ ಮುಜೇ ಶಬ್ದ ಬರ್ಪಿನತ್ತೆ ತುಳುಕು ಪೋಂಡಿ ಪಯಂಡ ನಮ್ಮ ಅಂದೆ ತಾರೆ ಲೆಕ್ಕ ಮಲ್ಪೊಂಡಿಗೆ ಏತಾಂಡಂದು ತಾರದ ಕಂಡೆ ತಾರದ ಕುಬ್ಬೆ ತಾರದ ಮಡಲು ಐಡ್ದಾಗ ತಾರದ ಸಿಂಕ್ರಿ ಸಾರದ ಒಲಿ ತಾರದ ಮಡಲ್ದ ದಂಡು ಐಡ್ದ ಪಕ್ಕ ತೆಂಡೆಲು ಹಿಡಿದ ಪಕ್ಕ ಬೊಂಡ ಹಿಡಿದ ಪಕ್ಕ ತಾರ ಹಿಡಿದ ಪಕ್ಕ ತೆಪ್ಪು ಹಿಡಿದ ಪಕ್ಕ ಕೊದುಂಬು ಹಿಡಿದ ಪಕ್ಕ ತೆಪ್ಪರಿಗೆ ಹಿಡಿದ ಪಕ್ಕ ಪಲ್ಲೆ ನಲ್ಲ ಬೋರ್ತಿನಾತುಂಡು ಈ ತುಳುಟ್ಟು ಮಾತ್ರ ಈತು ಪುದಾರ ಕೊರ್ರೆ ಅಪ್ಪು ಇಂಗ್ಲೀಷ್ ಹಿಡು ಪುದಾರ ಕೊರ್ರೆ ಸಾಧ್ಯ ಅಪ್ಪುಜಿ ಇಂಗ್ಲೀಷ್ ಹಿಡು ಅವಕ್ಕೆ ತಾರ ಕೊಕೊನಟ್ ಟ್ರೀ ಕೊಕೊನಟ್ ಬೊಕ್ಕ ಕೊಕೊನಟ್ ಆಯಿಲ್ ಒಂದು ಮಾತ್ರ ಬಂದ್ರೆ ಅಪ್ಪು ಐಕ್ಕು ಬೋಡ ಅದು ಯಾನು ಈ ತುಳು ಭಾಷೆ ನೆಚ್ಚಿ ಕಲ್ತೊಂದು ಪಾಯನು ತುಳು ಭಾಷೆನ ತೂವೊಂದು ಪೋಣುಂದಾಂಡ ನಂಗೆ ಬೋರ್ತಿನಾತ್ ಬದುಕಲು ತಿಕ್ಕೊಂಡು ಎಂಕೆ ಐತ ಒಟ್ಟಿಗೆ ಧಾರ್ಮಿಕತೆ ಉಂಡು ಎನ್ನ ಮರ್ಮಲ್ ಹೊಡ್ತಿ ನಿಕಲ್ಲಕ್ಕ ನೋಡ್ತಿ ಶಾಲೆ ಪೊಪ್ಪಲ್ ಕೆನ್ರಾ ಹೈಸ್ಕೂಲ್ ಉಲ್ಲಾಲ್ ಯಾನು ಒಂಜಿದಿನ ಇಲ್ಲಡೆ ಪೋನಾಗ ಆ ಬಾಲೆ ಪಂಡಲ್ ಮಾಮ ಎಂಕುಲಿನಿ ಖೋಖೋ ಮ್ಯಾಚಿನ ಎಂಕುಲು ಫಸ್ಟ್ ಬಂಡದು ಎಂಕರು ಖುಷಿಯಾನ ಎನ್ನ ಮರ್ಮಲ್ ಶೋ ಗೊಬ್ಬಲತ್ತ ಬಂದು ಖುಷಿಯಾನು ಖೋಖೋ ಮ್ಯಾಚ್ ಫಸ್ಟ್ ದಂಡ ಸರಿ ವೆರಿ ಗುಡ್ ಬಂಡ್ಯಾನ್ ಐಕ್ ನೀಕು 2 ವಿನ್ ಆಯ್ನಿ ಕೇಂಡ್ಯಾನ್ ಮಮ್ಮ ಈರ್ಕೆಯಲ್ಲಿ ಸುರುಟಿ 2 ವಿನ್ ಆಯ್ನದಕ್ಕೆ ಸುರುಕೆಲ್ಲೇನು ಆಯ್ ಕಾಲ್ ಪಂಡ ಎಂಕು 10th ದಾಕಲ್ ವಿನ್ ಆತಿ 4 8 ಎಂಕು 10th ದಾಕಲ್ ನೋಡಿ ಈಗಲೂ ವಿನ್ ಆತಂದು ಎಂಕೊರ ಶಾಕಾಣ್ 10th ದಾಕಲೊಂದು ಬಂಡ 8th 9th 10th ದಾಕಲು ಅಭ್ಯಾಸ ಪಡೆಯೊಂದು ಐದು ಪಕ್ಕ ಅಕಲು ಗೊಬ್ಬನ ಅವರ ಅವು 10th ದಾಕಲು ಹುಷಾರು ಪೋಡೆ ಮೋಲ್ 8th ಜೋಕ್ಲೆಂಚ ಫಸ್ಟ್ ಬತ್ತೇರು ಎಂಕೊರ ಸಂಶಯ ಬತ್ತನು ಯಾನ ಐಕ್ ಪಕ್ಕ ಜೋಕಲ್ ಆಲ್ಡ ಕೇಂಡೆ ಅವಿಂಚ ಮಗ ನಿಖಿಲೆಗೆ 10th ದಾಕಲ ನಿಖಿಲ್ ವಿನ್ ಆಯ್ನಿ ಅಂದು ದಾದಿ ಗೊತ್ತು ನಮ್ಮ ಮಕ್ಕಳು ಹುಷಾರುತ್ತೇರು ಎಂಕಲು ಗೊಬ್ಬರ ಜಪ್ಪನಾಗ ಕೊರಗಜ್ಜ ಕೊಂಚ ಪರಕ್ಕೆ ಬಂತ ಬಂಡೇರು ಎಂಜಿನ ಪರಕ್ಕೆ ಬಂತೀನಿ ಒಂಜಿ ಬೀಡಲ್ಲ ಒಂಜಿ ಚಕ್ಕುಲಿಲಗೆ ಅಕುಲು ಕೊರಗಜ್ಜಗೆ ಒಂಜಿ ಬೀಡಲ ಒಂಜಿ ಚಕ್ಕುಲಿಲ ಪರಕ್ಕೆ ಪಡೆದು ಖೋಖೋ ಮ್ಯಾಚ್ ಗೊಬ್ಬುದು 10th ದಾಕಲ್ನೊಟ್ಟಿಗೆ 8th ದಾಕಲು ವಿನ್ ಆತೇರು ಈ ವಿಚಾರ ದ್ಯಾ ಪಂಡ ಜೋಕುಲ ಇನಿಕ್ಕೆ ಇನ್ನು ತುಳು ಬದುಕದ ಒಟ್ಟಿಗೆ ನಮ್ಮ ಧಾರ್ಮಿಕತೆ ನಮ್ಮ ಉಡಲ್ದ ಉಲಾಯ್ದುಂಡು ನಂಗೆ ಮಾತೆಲ್ಲ ಪುಲ್ಯಕಾಂಡ ಲಕ್ಕುವ ನಮ್ಮ ದೇವರಿಗೆ ಕೈಮುಗ್ಗು ಅಂಗಾಯಿ ಮರಂಕನೆ ಬರ್ತದೆ ಎಂಗ್ಲಿಗೆ ಎಡ್ಡೆಪ್ಪನ ಕೊರ್ಲೆ ಎಂದು ಪಂಡ ಎನ್ನ ಶಿಷ್ಯ ಕಡೆ ಪಂಡೇರು ವಿಠಲ್ ನಾಯ್ಕ ಪಂಡೇರು ಭಾರಿ ಪೊರ್ಲುಡು ಪಾತೀರಿ ಯಾರು ಭಾರಿ ಪೊರ್ಲು ಪಂಡ ಆತ ನಾಲಾಯಿ ಪರ್ತೆ ಆರು ದೇಶ ವಿದೇಶೋಡು ಒಂಜರ ಸಾರಡು ಹೆಚ್ಚು ಕಾರ್ಯಕ್ರಮ ಕೊಡ್ತೀನಿ ಅಂಚಿತ್ರ ಒಂದು ಶಿಕ್ಷಕೆ ಉಳ್ಳೇರಂದ ವಿಠಲ್ ನಾಯ್ಕ ಊರಿಗೆ ಅಂಚಿತ್ರ ಶ್ರೇಷ್ಠ ಶಿಕ್ಷಕ ಯಾರು ಬೊಳಂತಿ ಮಗರು ಇತ್ತಲ್ಲ 25 ವರ್ಷ ಸರ್ವಿಸ್ ಆಂಡಾರನ ಇತ್ತೆಗ್ಲ ಆ ಬೇಲೆನ ಮಲ್ತೊಂದು ಲೇರಾರು ಆರು ಆ ಜೋಕಲ್ನ ಒಟ್ಟಿಗೆ ಎಂಗಳ ಅಪ್ಪನ ಒಟ್ಟಿಗೆ ನಮ್ಮ ಸಂಬಂಧದಾದ ಬೋಡು ಜೋಕಲೊಟ್ಟಿಗೆ ನಮ್ಮ ಸಂಬಂಧದಾದ ಬೋಡು ನಮ್ಮ ಮೆಗ್ಗಿ ಪಲಯ ಪಂಡದಾದ ತಮ್ಮಲ್ಲಿ 60 ಪಂಡದಾದ ಅಪ್ಪೆ ಅಮ್ಮೆ ಪಂಡದಾದ ಬಂದು ಬಾರಿ ಸೋಕುಡು ವಿಚಾರನು ಕೊಡ್ತೇರು ಇಂಚಿತ್ತಿನ ಅದ್ಭುತವಾದ ವಿಚಾರನು ಆರು ಒಂಜಿ ಇನಿ ಕೊರ್ನ ಚಿತ್ರ 2 ಗಂಟೆಡು ಆರು ಕೊಡ್ತೇರಂದಾಂಡ ನಿಕ್ಲೆಗೆ ಮೋರಲ್ ಸೈನ್ಸ್ದ ಪಿರಿಯಡ್ ಬೋಡುಂದಿಚ್ಚಿ నీకు సరియాద దెత్తొండారడ నీకు సరియాದ దెత్తొండారಡ ನಮ್ಮಡ ಆ ಮೋರಲ್ ಸೈನ್ಸ್ದ ನಂಗೆ ಅವಶ್ಯಕತೆನೇ ಇಚ್ಚಿ ಈ ದಯಗನ್ ಬಂಡ ನಮ್ಮಡ ಒಂಜಿ ರೀತಿಯ ಕ್ರಿಯಾಶೀಲತೆ ಬೋಡು ಒಂಜಿ ಕ್ರಿಯೇಟಿವಿಟಿ ಬೋಡು ಎಂಕೆ ಅಲ್ಪನ ಪುಂಡಿಗಾಸಿ ತಿಂದದ್ದು ಇಂಚಿ ಬಂದಾಗ ಮಂಜುಳ ಮೇಡಮ್ ತಿಕ್ಕಿರಣ್ಣ ಭಾರಿ ಆತ್ಮೀಯದ್ಯಾರ
ಅರೆ ಸರಿ ಇರ್ನ ಇಲ್ಲದ ಪುದರ್ ಒಂಜಿ ಬಾರಿ ಸೋಕ ಆತನೊಂದು ಬಂಡೇರಿ ಐಕ ಅಂದೆ ಬಾರಿ ಖುಷಿ ಆಡಾಕೊಂಡೇರಿ ಸುಟ್ರಿಪೇಟೆಡ್ ಎನ್ನ ಇಲ್ಲ 4ನೇ ಕ್ರಾಸ್ ಎನ್ನ ಇಲ್ಲದ ಪುದರ್ದಾದ ಅಂದ್ಕೊಂಡ ನಮ್ಮ ಮನೆ ಬಂಡದು ಅವು ತುಳುಟ್ಟೆ ಪುದರ್ದಿತ್ತೀನಿ ನಾನು ಅವು ನಮ್ಮ ಮನೆ ಎಂಕಲ್ಲನೇನು ಏರ್ ಪೊಂಡಲ್ಲ ಅವು ನಮ್ಮ ಮನೆ ಎಂಕಲ್ಲೇನೆ ಇಲ್ಲ ಆಯ್ಕೆ 2 ಕಾರಣ ಪೊಂಡು ಒಂಜಿ ಅವು ನಮ್ಮ ಎಂಕಲ್ಲೇನೆ ಪಂಡದು ಬೊಕ್ಕೊಂಜಿ ದಾದ ಅಂದು ಪಂಡ ಅವು ನಮ್ಮ ಮನೆ ಬಂಡ ಎಂಕಲ್ನ ಇಲ್ಲ ಅಂದೆ ನಮ್ಮ ಮನೆ ನನ್ನೊಂದು ದಾದ ಪರಂಡ ಆಯ್ತು ಎದುರು ಎಂಕಲ್ ಕೂಡ ಒಂಜಿ ಪರತ್ತಿಲ್ಲುಂಡು ಆ ಪರತ್ತಿಲ್ಲ ಪಣುದಿಯಾರ ಅವಳ ನಮ್ಮ ಮನೆ ಒಂದಲ ನಮ್ಮ ಮನೆ ಐಕೆ ಬಡದ ಪುದಾರ್ದಿತ್ತೀನಿ ಎಂದು ಬಂಡೆ ಅವು ಆಯ್ತು ಮಂಜುಳ ಮೇಡಮ್ ನೆನಪು ಮಾಡ್ತಿರೋಕ್ಕೋಸ್ಕರ ಪಣ್ಣೊಂದಿಲ್ಲ ನಾನು ಐದು ಪಕ್ಕನ ಒಂದು ಸ್ಕೂಟರ್ ಕಾರ್ ಒಂದು ಪುರಂಡು ಆಯ್ತು ಪುದಾರ್ಥ ಆತ ಕೇಳಿ ಸುಮ್ಮನೆ ಯಾರು ಕೆಲವರಿಗೆ ಏನು ರೌದಾದಿ ಮಾಸ್ಟರ್ ಸುಮ್ಮನೆ ಅಂದು ಸುಮ್ಮನೆ ಪಂಡ ಪಕ್ಕಡೆ ಅನ್ಪಿನಿ ನಾನು ಸುಮ್ಮನೆ ಪಂಡ ದಾದ ಅಂದ್ಕೊಂಡು ಪಕ್ಕಡೆ ಐಕೆ ಮಂಜುಳ ಮೇಡಮ್ ಐಕೆ ವಿಸ್ತರಣೆ ಕೊರಿಯಾನೆ ಅವು ಸುಮ್ಮನೆ ಎಂದು ಪಂಡ ಐಕೆ ನೈಟ್ 4 ಅರ್ಥ ಉಂಟು ಶಬ್ದ ಉಂಟು ಸು ಮ ನೆ ಸು ಮ ನೆ ಅವು ಸುಮ್ಮನೆ ಸುಂದರ ಮನಸ್ಸಿನ ಮಕ್ಕಳ ನೆನಪಿಗೆ ಎನ್ನ ಶಾಲೆದ ಜೋಕ್ಲಿ ಬಡೋದು ಆಪು ಧರ್ಮದಿತ್ತೀನಿ ನಾನು ಎನ್ನ ಶಾಲೆದ ಜೋಕ್ಲಿಗೆ ಬಡ ಸಾರ ಜೋಕ್ಲುತ್ತೀರಿ ಆ ಜೋಕ್ಲಿಗೆ ಬಡದು ಐಕೆ ಸುಮ್ಮನೆ ಎಂದು ದೀತೀನಿ ಬೊಕ್ಕ ಎಂಕಲ್ ಇಲ್ಲ ಒಂಜಿ ನಾಯಿ ಇತ್ತೀನಿ ಈ ತೆಜ್ಜಿ ಮಾತ್ರವು ಯಾನ್ ದೇ ಪನ್ಪಂದು ಪಂಡ ನಿಕಲ್ ಒಂಜಿ ಕ್ರಿಯೇಟಿವಿಟಿ ಬೋರ್ಡು ಬಂಡದು ಒಂಜಿ ನಾಯಿ ಇತ್ತೀನಿ ಅಣ್ಣೆ ಒಂಜಿ ನಾಯಿ 19 ಆ ನಾಯಿಗೆ ದಾದ ಪುದಾರ್ ದಿಪ್ಪಿನಿಂದಿಗೆ ಅನ್ನಾಗ ಐಕೆ ಪಿಂಕಿ ಟಿಂಕಿ ಇತ್ತ ನಾಯ್ದ ಜೋಕಲ ಪುದಾರ್ ಬರ ನಾಯ್ದ ಪುದಾರ್ ಬರ ಜೋಕಲಿಗಿತ್ತೆ ಸಾಧಾರಣ ಈ ನಾಯ್ದ ಪುದಾರ ಒಬ್ಬರು ಜೋಕುಲು ಎಡಪ್ಪುಂಡು ಅಂದತ್ತ ಅಕಲ್ ಪುದಾರ್ ಮೊಕಳ್ಳಪ್ಪುಂಡು ಯಾಕೆ ಮಕ್ಕಳು ಬೆತ್ತ ಮೋತಿ ಈಗ 3-4 ಬರವಂಡಿ ಯಾನ್ ಪಂಡೆ ಬಾರಿ ಸೋಕದ ನಾಯಿ ಪುದಾರ್ ದಿಕ್ಕನ್ ಯಾನ್ ಈ ಮೈಕಲ್ ಜಾಕ್ಸನ್ ನೆನಪಂಡೆ ಇಂಕ ಐಕೆ ಡಾಕ್ಸನ್ ಪಂದು ಪುದಾರ್ ದಿತ್ತೀನಿ ನಾನು ಡಾಕ್ಸನ್ ಪಂಡ ನಾಯ್ದ ಮಗೆ ಡಾಗ್ ಬಂಡ ನಾಯಿ ಸಣ್ಣ ಬಂಡ ಮಗೆ ನಾಯ್ದ ಮಗೆ ಅವು ನಾಯಿ ಯಾಪಲ್ಲ ನಾಯ್ದ ಮಗೆ ಐಕು ಡಾಕ್ಸನ್ ಒಂದು ದಯ ಪಂಡೆ ಅಂದು ಬಂಡ ಒಂಜಿ ರೀತಿಯ ಕ್ರಿಯೇಟಿವಿಟಿ ಅಂಚಿತ್ರ ಸುಮಾರುಂಡು ಪುತ್ತೂರಿಗೆ ಪಂಡವ್ರ ರವೀಂದ್ರನಾಥ್ ಐತಾಳು ಬಂದುಲ್ಲೇರು ಮಲ್ಲೊಂದು ಇಲ್ಲಿ ಬರಗಡ್ತೀರು ಯಾರು ಹುಚ್ಚು ಬರಪತ್ತನಾರು ಎಂಕರು ಫೋನ್ ಮಾಡ್ತೀರಿ ಪೇಜವ್ರೆ ನಾನು ಮನೆ ಕಟ್ಟಿದ್ದೇನೆ ಅದಕ್ಕೆ ಹೆಸರು ಇಡಬೇಕಲ್ಲ ಇಡಿ ಸರ್ ನಾನು ಒಳ್ಳೆ ಹೆಸರು ಕೊಡ್ತೇನೆ ಬಂಡೆ ನನಗೆ ಫೋನ್ ಮಾಡ್ತೆ ಐತಾಳ್ರೆ ಒಂದು ಒಳ್ಳೆ ಹೆಸರು ಸಿಕ್ಕಿದೆ ಎಂದು ಬಂಡೆ ಎಂಥದ್ದು ಬನ ಹುಚ್ಚುಲು ಬರೋಲು ಉಪ್ಪುನು ಬನಟ್ ಉಪ್ಪುನತ ಐಕೆ ಬನಟ್ ಇಂಚಿತ್ತಿನ ದೇ ಪಂಡ ನಮ್ಮಲ್ಲಿ ಯಾವಾಗ ಕ್ರಿಯೇಟಿವಿಟಿ ಇದೆ ಕ್ರಿಯಾಶೀಲತೆ ಇದೆ ಆವಾಗ ನಮ್ಮನ್ನು ಬದುಕು ನಮಗೆ ಸಾಗಿಸಲಿಕ್ಕೆ ಸಾಧ್ಯ ಆಗ್ತದೆ ಯಾನ್ ಆ್ಯಪಲ್ ಜೋಕುಳ ಪನ್ಪೆ ಜೋಕುಳ ತುಲೆ ಎನ್ನ ಕೈಟ್ ಒಂಜಿ ಖಾಲಿ ಪಾಂಡ್ಸ್ ಪೌಡರ್ದ ಡಬ್ಬಿ ಕೊರ್ಲೆ ಆ ಡಬ್ಬಿನ ಪತ್ತೊಂದು ಯಾನ್ ಎಂಚ ಬದುಕು ಸಾಗೋಡ ಬಂದೆ ನಿಕ್ಲೆ ತೋಜಾದ ಕೊರಪೆ ಪಂಡದು ಯಾನ್ ದೇ ಪಂಡೆ ಅಂತ ಪಂಡ ನಮ್ಮ ಮಾತೆಲ್ಲ ಪಾಪದ ಕುಟ್ಟು ಉಡು ಬೈದಿನಕಲು ಒಂಜಿ ಪುಂಡಿ ನುಪ್ಪುಗು ಬಡಾದು ಒಂಜಿ ತಕ್ಕನ ತೆಲಿಕು ಬಡಾದು ನಮ್ಮ ನಿಕಲ ಅಪ್ಪ ಅಮ್ಮ ಬಂಗ ಬೈದಿನಕಲು ಕರಿ ಸರಿ ನೆನಪುದಿಲ್ಲ ನಿಕ್ಲೆಗಿತ್ತ ಬೋರ್ತಿನ ಆತ ಅಂಗಿ ಕುಂಟ ಒಂದು ಬರ ಕಂತು ಕೊರ್ದುಪ್ಪೇರು ಆಂಡ ಅಕ್ಕಲ್ನ ಬದುಕು ಎಂಚತ್ತನದ ಬಂಡ ಒಂಜಿ ಪುಂಡಿ ನುಪ್ಪುಗು ಆಯ್ತು ಅಂಚನೆ ಒಂಜಿ ತಕ್ಕನ ತೆಲಿಕ್ ಹಾಕಲು ಬಾರಿ ಬಂಗ ಬೈದನ ಚಿತ್ತನ ಜನ ಮಂದಿ ಹಾಕಲು ಆ ಬದುಕದ ನಡುಟುಲ ಹಾಕಲು ನಿಕ್ಲೇನಿ ಶಾಲೆ ಕಡಪುಡಿಯರತ್ತ ಆಯ್ತು ವಿಶೇಷ ಅಂದ ಬಂಡ 90% ಜೋಕುಲು ಮುಲ್ಪ ಉಚಿತ ಶಿಕ್ಷಣವನ್ನು ಪಡೆಯೊಂದುಲ್ಲೇರು ಏತು ಖುಷಿ ಅನ್ನೊಂದು ಬಂಡ ಆ 90% ಜೋಕ್ಲೆಗೆ ಉಚಿತ ಶಿಕ್ಷಣವನ್ನು ಕೊರ್ದು ಮುಲ್ಪ ಈ ಒಂಜಿ ಜೋಕ್ಲೇರು ಬಿಳೆಪವನ ಚಿತ್ರ ಮಮಲ್ಲ ಬೇಲೆ ಶಿಕ್ಷಣ ಸಂಸ್ಥೆದಾಗ ಮಲ್ಪ ಇರುತ್ತೆ ನಿಜವಾದ ರಿಯಲಿ ಗ್ರೇಟ್ ದಾಪಂಡ ನಮ್ಮ ಒಂಜಿ ಕ್ರಿಯಾಶೀಲತೆ ಬೋಡು ನಿಕಲ್ನ ಡಾನ್ಸ್ ಅವಾರ್ಡ್ ನನೊಂಜಿ ಅವಾರ್ಡ್ ಬೊಕ್ಕೊಂಜಿ ಅವಾರ್ಡ್ ನಾಟಕ ಅವಾರ್ಡ್ ಅಥವಾ ಕೃಷಿ ಬದುಕು ಅವಾರ್ಡ್ ಮಾತ್ರ ಅವಳೊಂಜಿ ಅಲ್ಪ ಒಂಜಿ ಕೃಷ್ಣವೇಣಿ ಬಂದೊಂಜಿ ಮೇಡಮ್ ಉಲ್ಲೇರು ಏತು ಶೋಕು ಡಾನ್ಸ್ ಮಲ್ಪೇರು ಗೊತ್ತುಂಡೆ ಆ ಪ್ರೈಮರಿ ಸ್ಕೂಲ್ದ ಟೀಚರ್ ಮೂಲು ಏತು ಶೋಕದ ಡಾನ್ಸ್ ಮಲ್ಪೇರು ಎಂಗಲ್ ಪ್ರಜ್ವಲ್ ಯುವಕ ಮಂಡಲ ಉಲ್ಲೇರು ಎಂಗಲ್ ಬೆತ್ತ ಕಾರ್ಯಕ್ರಮಕ್ಕೆ ಪೂರ ಆರ ಡಾನ್ಸ್ ಪಲ್ತು ಒಂದುಪ್ಪೆ ಅವು ಬೋರ್ಡ್ ಪನ್ಪಿನಿ ಯಾನ್ ಅಂಚಿತ್ತಿನ ಅವು ನಮ್ಮ ಬೋರ್ಡು ಅಂಚಿತ್ತಿನ ಇತಿಸಾತಿಗೆ ನಾವು ಮಲ್ಲ ಜನರ ಸಾಧ್ಯ ಆಪಣು ಇನ್ನು ಕೆ ಪೇಜ್ ಅವರೇ ಪುಟ್ಟುದು ಬಂದಾಗನೇ ತುಳು ಜನಪದವನ್ನು ಕಲ್ತು ದಿನಾರ ಹತ್ತು ನಮ್ಮ ಐತ ಪಿರೋಡ್ ಬೋರ್ತಿನ ಅದು ಬಂಗ ಮತ್ತೆ ವಿಠಲ್ ಸರ್ ಪಂಡಿರುತ್ತೆ ಇನ್ನು ತುಳು ಪದಕ್ಕೆ ಎಂಚಂದ ಪಂಡ ಈ ಮುಡಾಯಿ ಬರ್ಗಿಲ್ ಪೋಡು ಓಡೆ ಪೊಪ್ಪ ಕುಂಡಚ್ಚ ಪಂಡ ಒಂಜಿ ಪದ ಉಂಡು ಆ ಪದ ಅತ್ತವು ಒಂಜಿ ಸಾಹಿತ್ಯ ಓಡೆ ಪೊಪ್ಪ ಕುಂಡಚ್ಚ ಬಲ್ಲಾಳ್ರೆ ಬೊಟ್ಟುಗು ಬಾರಿ ಪೆಜ್ಜರ ಪೋಪೆ ಕಲ್ಲಡು ಮುಲ್ಲುಡು ಹಾಕಿರಡ ದಾದ ಮಲ್ಪ ಕುಂಡಚ್ಚ ಕಲ್ಲಡು ಮುಲ್ಲುಡು ಹಾಕಿರಡ ಕುಡೇಕು ನೂರುವೆ ಕುಡೇಟಿ ಏರೆಂಡು ಕುಡೇಟ್ ಅಜ್ಜಿಂಡು ಅಜ್ಜಿದಾದ ಕೊರ್ಪಲು ಗೆಜ್ಜೆ ಕೊರ್ಪಲು ಗೆಜ್ಜೆಂದಾದ ಮಲ್ಪ ಗೆಜ್ಜೆನ್ ಪೆತ್ತೋ ಕಟ್ಟುವೆ ಪೆತ್ತದಾದ ಕೊರ್ಪುಂಡು ಪೆತ್ತ ಪೇರು ಕೊರ್ಪುಂಡು ಪೇರಿಂದಾದ ಮಲ್ಪ ಪೇರಿನ ದೇವೇರು ಕೊರ್ಪೆ ದೇವೇರದಾದ ಕೊರ್ಪೇರು ದೇವೇರು ಪುರ್ಸದ ಕೊರ್ಪೇರು ಪುರ್ಸದೊಂದಾದ ಮಲ್ಪ ಪುರ್ಸದೊಂದು ಮುಂಡೋಗ ಪಾಡುವೆ ಮುಂಡದಾದ ಕೊರ್ಪುಡು ಮುಂಡ ಪೇನು ಕೊರ್ಪುಡು ಪೇನಿಂದಾದ ಮಲ್ಪ ಪೇನನ್ನು ಕೋರಿ ಪಾಡುವೆ ಕೋರಿದಾದ ಕೊರ್ಪುಡು ಕೋರಿ ತೆತ್ತಿ ಕೊರ್ಪುಡು ತೆತ್ತಿಂದಾದ ಮಲ್ಪ ದೂರದ ಊರದ ಬಿನ್ನೇರು ಬನ್ನ ಚೈ ಮಲ್ಪ ತಿಳಿ ಕಾಲಿ ಆಮ್ಲೆಟ್ ಮಲ್ಪ ಎಂದುಪ್ಪುಂಡು ಐಟ್ ಯಾನು ಅಲ್ಪ ತಿಕ್ಕಿನಂಚಿದ ತೆತ್ತಿನ ಕಾಲಿಯನ್ನು ಆಮ್ಲೆಟ್ ಮಲ್ಪ ಆಂಡ ಆ ಸಾಹಿತ್ಯ ಬುಳೆ ಒಂದು ಬೈದಿನ ರೀತಿ ತುಲೆ
ಆ ಸಾಹಿತ್ಯ ಬುಳೊಂದು ಬೈದಿನ ರೀತಿ ಒಂದು ದಯಗಂದು ಪಂಡ ಬಂಡ ಇನ್ನು ನಮ್ಮ ತುಳು ಬದುಕಲು ಅಂಚೇನೆ ನಮ್ಗೆ ಇನ್ನು ತುಳು ಬದುಕಿನ ಬುಳೆಪ್ಪ ಹೊಡೊಂದಂಡ ಇತ್ತ ಆ ಬಾಲೆ ಒಂಜಿ ಬಾರಿ ಪೊರ್ಲುಡೆ MC ಮಲ್ತೊಂದುಲ್ಲೇರು ಆರ್ನ ಆ ಸೊರಪುರ ಮಸ್ತ್ ಖುಷಿಯಾನ್ ಚಿತ್ರ ಎಂಕುಲು ನಮ್ಮ ಟಿ ವಿಡಿಯೋ ಅವನೊಂಜಿ ಆಜಿ 7 ವರ್ಷ ನಮ್ಮ ಟಿ ವಿಡಿಯೋಲ್ಲಾನೆ ಪ್ರತಿ ಬುಧವಾರ 5:30 ಗಂಟೆಗೆ ನೀವು ಟಿ ವಿ ಅರಂದಂಡ ಅವಳು ಬಲಿಯ ತುಳುಟ್ಟೆ ಪಾತ್ರರ್ಗ ಬಂದು ನಿಕಲ್ನೊಟ್ಟಿಗೆ ಪಾತ್ರ ಅವು ಲೈವ್ ಪ್ರೋಗ್ರಾಮ್ ಅವು ನೀವು ಫೋನ್ ಮಾಡ್ತಾರಡೆ ನಿಕಲ್ನೊಟ್ಟಿಗೆಲ್ಲ ಪಾತ್ರರಲ್ಲಿ ಆಂಡ ಆಯ್ತು ಒಂಜಿ ಕಂಡೀಷನ್ ಉಂಡು ಆಯ್ತು ಮಾತ್ರ ಕನ್ನಡ ಇಂಗ್ಲೀಷ್ ಪರ ಬರ್ರಾಜ್ ಕಾಲು ತುಳುಟು ಪಾತ್ರನ ಮಾತ್ರ ನಿಕಲ್ ಫೋನ್ ನಿಕಲ್ನೊಟ್ಟಿಗೆ ಪಾತ್ರ ದೇಪಂಡ ಅಂಚಿತ್ರ ಬಾಲೆ ನಾನು ದುಂಬತ್ತದ ದಿನಟ್ಟು ಒಂಜಿ ಮಲ್ಲ ಒಂಜಿ ಕಾರ್ಯಕ್ರಮ ನಿರೂಪಕ್ಕೆ ಇರೋ ಸಾಧ್ಯತೆ ಉಂಟು ಇಂಚಿತ್ತಿನ ತುಳು ಬದುಕನ್ನು ಒರಿಪುಲೆ ತುಳು ಬದುಕು ಬುದ್ಧಪ್ಪಲೆ ಆಯ್ತು ಒಟ್ಟಿಗೆ ನನ್ನ ಒಂಜಿ ಸಾಹಿತ್ಯ ಇಂಚ ಪೋಪುಂಡು ಬಂಡ ತಿತ್ತಿರಿತ್ತಿರಿ ಮಜಾಲಿಡೆ ಪಜ್ಜಿರೆ ಇರ್ಕುದುಂಡು ಅಂದು ಈ ದಾಯಪಂಡ್ ಪಂದ್ ಬಂಡ ಓ ಮುಲ್ಪ ತಟ್ಟಿ ಕೊಡು ಪುತ್ತಿಯಾನ್ ಅವು ನುಪ್ಪು ಕಬಿಡನ ಜೋಕ್ಲೆಗೆ ಇತ್ತಲ ಗೊತ್ತುಜ್ಜಿ ನುಪ್ಪು ಒಯ್ಟ್ ಕಬಿಡನಂದು ಕೇಂಡ ಏರಗ ಅಮ್ಮ ಅವೇನು ತೆಲಿ ಅರ್ಥದ ಕೊಡ್ತೇರಿ ಎಂಗ್ಳು ಉಂಟ ಅಂದ ಆತೆ ಗೊತ್ತುಪ್ಪನು ಅವು ತಟ್ಟಿ ಕುಡುಪವು ತಟ್ಟಿ ಬೇತ ಕುಡುಪು ಬೇತ ನಮ್ಮ ಸೈತಿನಕ್ಕೆ ದೀಪಿನಕ್ಕೆ ತಟ್ಟಿಡ್ ದೀಪಿನ ಬಂದು ಪತ್ತ ಸೈತಿನಕ್ಕೆ ಅವು ತಟ್ಟಿಡ್ ದಾದ ದೀಪಿನ ಎಂದು ಬಂಡ ಆಯ್ತು ಒಟ್ಟಿಗೆ ಒಂಜಿ ಮರತ್ತ ಉಪ್ಪುಂಡು ಇತ್ತೆ ಸ್ಟೀಲ್ದ ಪ್ಲೇಟ್ ದೀಪಿನಿ ಐಟು ನುಪ್ಪನ್ನು ಬಾರ್ದು ಸೈತಿನಕಲೆ ದೀಪಿನಿ ಹಿಡ್ದವ್ರ ತಟ್ಟಿಡ್ ದೀಪಿನಿ ಬಂದು ಐಕು ಪುದಾರ ಬೈದೀನಿ ಅಂಚ ಆ ತಟ್ಟಿ ಕುಡುಪದ ಬಗ್ಗೆ ಒಂಜಿ ಸಾಹಿತ್ಯ ಎಂಚೊಂಡು ಪಂಡ ತಿತ್ತಿರಿತ್ತಿರಿ ಮಜಲಿಡು ಪಜಿರು ಇರುக்குதுண்டு ದಯರ್ ಮೇ ಮೇರೆ ಪೊಯ್ಜ ಇರಮಾಣಿ ಬಲ್ಲು ಬುಡ್ಜಡೆಯ ಅಂದನಡು ದಾಯಮಾಣಿಯ ಬಲ್ಲು ಬುಡ್ಜ ಎನ್ನ ದಾಯಮಾಣಿಯ ಬಲ್ಲು ಬುಡ್ಜ ಇರಕಂಟೆಲ್ಲ ಇರಮಾಣಿ ಬಲ್ಲು ಕಂಟೆಲ್ ಬುಡ್ಜಡೆ ಯಾಂದ ದಾಯಮಾಣಿಯ ಬಲ್ಲಿ ಬುಡ್ಜ ಇರಪಣ್ಣು ತೆಲಿಮೈತಿ ಜಲ್ದ ಯಾಂದನಡು ದಾಯದ ಪೊಣ್ಣೆ ತೆಲಿಮೈತಿಜ ಎನ್ನ ತಟ್ಟಿ ಕುಡುಪುಗು ಉದಾಲ್ ಪತ್ತದಂಡ ಯಾಂದನಡು ದಾಯಕೋರಿಯ ಉದಾಲ್ ಪೇಜಿಜ ಎನ್ನ ಕೊಕ್ಕೈ ದಡ್ಡು ಕಡದಂಡ ಯಾಂದನಡು ದಾಯನಾರಾಯಣ ಕೊಕ್ಕೈ ಕೇತಿಜ ಎನ್ನ ಉಳ್ಳಿ ಕಲ್ವೇರ್ ಕೊಂತಿರ್ರಿ ಯಾಂದನಡು ದಾಯನೇ ಕಲ್ವೇರ್ ಪತ್ತಿಜ ಎನ್ನ ಕಂಟೆಲ್ಗೆ ಸಂಕಲ್ಪಿಗಿತ್ತರಡಿ ಯಾಂದನಡು ದಯಭೂತ ಸಂಕಲ ಬುಡ್ಜ ಅಂತ ಪನ್ನಗ ಆಣಿದ ಕಾಲದ ಭೂತ ಪಂತನಿಗೆ ವರ್ಷಗರ ಭೋಗ ಕೊರಂಡ ಯಾಂದ ದೇಪಂಡ ನಮ್ಮ ಪ್ರತಿನಿತ್ಯ ಉಣ್ಪ ತಿನ್ಪ ಮಾತಲ ಮಲ್ಪ ಆಂಡ ಇನಿ ನಮ್ಮ ವರ್ಷಗರ ಭೋಗೊರ್ಪಿನತ್ತೆ ಪ್ರತಿನಿತ್ಯಲ ದೇವರನ್ನ ಸ್ಮರಣೆ ಮಲ್ಪುಲೆ ಹಿರಿಯರನ್ನ ಕಲ ಆಶೀರ್ವಾದ ಗೆತ್ತೊಲ್ಲೆ ನಿಕುಲು ಕಾಂಡ ಶಾಲೆ ಹಿಡಿದು ಪಿದ್ದಾರ್ದು ಬನ್ನಗ ಏರಾಂಡಲೆ ನಿಕುಲು ಜೋ ಅಪ್ಪಮ್ಮನ ಕೈಕಾರ ಪತ್ತು ಬರ್ಪಾರ ಪತ್ತೊಡೆ ಅಲ್ಲ ಕೆಲವರು ಅಂಚಿಂಚಿ ತೂಪೇರು ಆ ರುಪ್ಪುಜಿರಿ ಕೆಲಸ ಯಾರಿಗೆ ಬೇಲೆ ಒಪ್ಪೇರಿ ಅಂತ ಆರು ಬೇಲೆ ಪಂಡದಲ್ಲಜ್ಜಿ ಏರಾಂಡಲ್ಲಿ ಇಲ್ಲಡ ಒಂಜಿ ನಿಕ್ಲೆಡ್ದು ಹಿರಿಯಕ್ಕಲು ಇಲ್ಲಿರ್ತ ಅಕ್ಲಿನ ಕೈಕಾರ ಪತ್ತದ ಪತ್ತಾರಂದಂಡ ಅವು ನಮ್ಮನ್ನು ಮಿತ್ತ ಮಟ್ಟ ಕೊನುಪುಂಡು ಯಾನು ಪರೀಕ್ಷೆಗೆ ಪೋನಾಗ ಎನ್ನಮ್ಮ ನಟ್ಟಿದ ಕಂಡೊಡುತ್ತೀರಿ ನಟ್ಟಿದ ಕಂಡದಡೆ ಪೋದು ಅರಣ್ಯ ಮಿತ್ತು ಬರ್ಪದು ಅರಣ್ಯ ಕಾರ್ ಪತ್ತದ ಬಕ್ಕೇನು ಪರೀಕ್ಷೆ ಪೋತ್ತೇನೆ ದಯಪಂಡ ಅಂದ ಪಂಡ ಇನ್ನು ಹಿರಿಯರ ಆಶೀರ್ವಾದ ಇತ್ತನ ಮಾತ್ರ ನಂಗೆ ಬದುಕು ಸಾಗಾರ ಸಾಧ್ಯತೆ ಉಂಡು ಬಂದರೆ ಜೋಕುಲೆ ಇನ್ನು ಬೊರ್ತಿನಾತ್ ಬೊರ್ಲ ಕಂಠದ ಲೇಸನ ಮಲ್ತದ ಇನ್ನು ನಿಕಲ್ನ ಉಡಲ್ ದಿಂಜವನ ಚಿತ್ರ ಮಾಮಲ್ಲ ಬೇಲೆ ವಿಠಲ್ ಸರ್ ಮಲ್ತಂದಿಲ್ಲರೆ ಖಂಡಿತ ಅರೆಗೆ ಬಕ್ಕಾರನ ಟೀಮ್ ದಕ್ಕಲಿಕ್ಕೆ ಕಾರಣ ಇಡೀ ಕೂಟ ದಕ್ಕಲಿಕ್ಕೆ ಯಾನ್ ಯಪ್ಪಲ್ಲ ಯಾನ ಶಾಲೆಡ್ ಯಾನ್ ಹೆಡ್ ಮಾಸ್ಟರ್ ಆದ ಪನ ಯಾನ್ ಪನಂತೆ ನಮ್ಮದು ಟೀಮ್ ವರ್ಕ್ ಆಗಬೇಕು ಒಳ್ಳೊಳ್ಳೆ ಕಾರ್ಯಕ್ರಮ ಮಾಡಬೇಕು ಅಂತ ಓಡೆ ಮುಟ್ಟ ಮಲ್ದೆ ಅಂದ ಬಂಡ ಸರ್ ಎನ್ನ ಶಾಲೆಡ್ ತುಳುನಾಡ್ದ ತುಳುವೇರ ಪರ್ಬ ಬಂದು ಮೂಜಿ ದಿನದ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ದಿ ನೇರಂದ್ಗೆಂಡ ವೀರೇಂದ್ರ ಹೆಗಡೆಯರು ಬತ್ತದ ಕಾರ್ಯಕ್ರಮ ಉದ್ಘಾಟನೆ ಮಾಡ್ತೀವಿ ಹೆಂಗಲ್ಲ ಶಾಲೆದ ಲೆಕ್ಕೊಂಡು ಮಲ್ತಿನ ಅಂಚಿದ್ದ ಕಾರ್ಯಕ್ರಮ ಮಲ್ಲ ಗ್ರೌಂಡು ದೇಪಂಡ ನಮ್ಮ ಮನಸ್ಸು ಮಲ್ತಂಡ ಖಂಡಿತ ಸಾಧ್ಯ ಉಂಡು ಎಲ್ಲ ವಿಠಲ್ ಸಾರ್ಲ ಏನು ಮಲ್ಪರ ಸಾಧ್ಯತೆ ಉಂಡು ಕಡೆಯತ್ತ ಪಾತ್ರದೊಟ್ಟಿಗೆ ಎಲ್ಲ ಪಾತ್ರಗತೆ ಮುಖ್ಯ ಬಂದಲೆ ಅಪ್ಪೆ ಮಟ್ಟೆಳ್ಳು ತೂಂಕಿ ತೊಟ್ಟಿಲು ಬಲತಿ ಜೋಕುಲು ನಮ್ಮ ತುಳುವೇರೆ ಬಲಕ್ಕೆ ನಡಕೆಡೆ ತುಳುವ ಬಲ್ಮನ ನೆಗತು ತೋಜಿದು ಎಲ್ಲಿಡೆ ಉಡಲು ದಿಂಜಿದು ಬರೆ ಒಡೊಂದುದು ತೊಡರು ಪತ್ತದ ಕಾತು ಕುಲ್ಲುಂಡ ಎದುರೆ ಬರ್ಪುಳು ದೋಲು ತೆಂಬರ ನಲ್ಕೆ ಗಗ್ಗರ ಯಕ್ಷಗಾನದ ಬಣ್ಣದೆಚ್ಚಿದ ಬಿಮ್ಮಲು ತುಳುನಾಡದ ಪೊರ್ಲದ ಕಲೆಕುಲು ನಿಕ್ಲಿಗೆ ಮಾತಿರಗಿಲ್ಲ ಸೊಲ್ಮೇಲು ಯಾನು ವಿಠಲ್ ಮಾಸ್ಟರ್ ಲೆಪ್ಪುನಾಗ ಹೆಂಗೆ ಭಾಷಣ ಮಲ್ಪರೆ ತೆರಿಪುಜಿ ಯಾನು ಸ್ಟೇಜಿನ ಕುಲ್ಲುಜಿ ಪಂಡದಿದ್ದೆ ಆಂಡ್ಲ ಆರ್ನ ಒತ್ತಾಯದ ಮೇರೆಗೆ ಸುಮಾರು ವರ್ಷದಿಂಚಿ ಲೆತ್ತೊಂದುಲ್ಲೇರು ಅಂಚ ಆರ್ನ ಒತ್ತಾಯದ ಮೇರೆಗೆ ನೀ ಬೈದೆ ಹೆಂಗೆ ಅಂಚಿನ ಸ್ಟೇಜ್ ಉಂತದ ಆತನ ಭಾಷಣ ಮಲ್ತದ ಗೊತ್ತಜಿ ಹೆಂಗ್ಲಿಗೆ ಯಾನು ಎಲ್ಲೆಡ್ದಿಂಚಿನ ಎಲ್ಲ ಉದ್ಯೋಗ ಸೂರ್ಯನ ಮಕ್ಕಳ ಲೆಕ್ಕ ಬರೆಪನ ಬೇಲೆ ಅವೇ ಐತೆ ನಾನು ಒಂದೇ ಕಂಪೌಂಡ್ 1982 ಜಾಯಿನ್ ಆದ ಇತ್ತಿನೆಟ್ಟ 1918 31ನೇ ವರ್ಷ ಒಂದೇ ಇನ್ಸ್ಟಿಟ್ಯೂಷನ್ ಬೇಲೆ ಮಲ್ತೊಂದಲ್ಲ ಎಂಕಲ್ನ ಪ್ರೀತಿದ ವಿಠಲ್ ಮಾಸ್ಟರ್ ಎಂಕಲ್ನ ಊರುದಾರು ಆರ್ನ ಪಪ್ಪ ಆರು ಪಲ್ಲೆಕ್ಕನೆ ಆರ್ನ ಪಪ್ಪಲ ಎನ್ನ ಪಪ್ಪಲ ಭಾರಿ ದೋಸ್ತಿರು ಅಗ್ಲು ಏಪಲ ಎಂಗಲ ಮಾಸ್ಟರ್ ಪಪ್ಪ ಬಾರಿ ಕಾಮಿಡಿ ಪಾತ್ರ ಹೊಂದಿದ್ದಾರೆ ಅಂಚ ಎಂಗಲ್ ಅಂಗಡ್ಡೆ ಕೊಲ್ಲುದು ಪಾತ್ರನಾಗ ಎಂಗ್ಲೆ ಬಾರಿ ಖುಷಿ ಹೊಂದಿದ್ದೇನೆ ಎಂಗ್ಲಿ ಲೇಸದ
ಇನ್ವಿಟೇಷನ್ಗೆ ಬರ್ತದೆ ಒಂಜಿ ಎರಡು ಪಾತ್ರ ಪಡೊಂದು ಯಾವಂತದೆ ಒಂಜಿ ಎನ್ನ ಲೈಫ್ದು ಒಂಜಿ ಇನ್ಸಿಡೆಂಟ್ ಮಲ್ಪೆ ಐನು ಅವೆ ಆತೆ ಬೇತೆ ಭಾಷಣ ಮಲ್ಪರೆ ತೆರಿಪುಜಿ 1975 ಯಾನು ಹೈಸ್ಕೂಲು ಕಂಪ್ಲೀಟ್ ಮಲ್ತದು ಉಜಿರೆ ಕಾಲೇಜಿಗೆ PUCಗೆ ಸೇರ್ಪಡೆ ಬರ ಎಲ್ಲ ಪಪ್ಪಲ ಓದಿತ್ತ ಅಪ್ಪಾಗ ಹೈಸ್ಕೂಲು ಪುಂಜಾಲಕಟ್ಟೆ ಹೈಸ್ಕೂಲ್ ಮಾತ್ರ ಅವು ಬುಂಡ ಬೆಳ್ತಂಗಡಿದ ಗೌರ್ಮೆಂಟ್ ಹೈಸ್ಕೂಲು ಬಂಟ್ವಾಳದ SVS ಹೈಸ್ಕೂಲು ಐದು ಇರೇಟಿಪ್ಪನ ಗೌರ್ಮೆಂಟ್ ಹೈಸ್ಕೂಲ್ ಪುಂಜಾಲಕಟ್ಟೆ ಒಂದು ಶಿಸ್ತುಬದ್ಧ ಒಂದು ಗೌರ್ಮೆಂಟ್ ಸ್ಕೂಲ್ ಬಂಡ ಭಯಂಕರ ವಿಶೇಷ ಪುದರ ಪೋಯಿನಂಚಿನ ಸ್ಕೂಲು ಆ ಸ್ಕೂಲ್ ಯಾನು ಪಾಸ್ ಆದ PUCಗೆ ಯಾನು ಅಡ್ಮಿಷನ್ಗೆ ಪಪ್ಪಲ್ಲೇ ತಂದು ಓದಿತ್ತೆ ಅಂಚ ಪಾತ್ರೆ ಇಂಜನಿ ಪಾತ್ರೆಗ ಅಡ್ಮಿಷನ್ ಆಂಡು ಅಲ್ಲಿ PUC ಸೆಕೆಂಡ್ ಲ್ಯಾಂಗ್ವೇಜ್ ಆಪ್ಷನ್ ಉಂಡು ಹಿಂದಿ ಇಂಗ್ಲೀಷ್ ಕನ್ನಡ ಯಾನು ಸೆಕೆಂಡ್ ಲ್ಯಾಂಗ್ವೇಜ್ ಓದಿದ್ದವರಿಗೆ ಬಂದಾಗ ಎನ್ನ ಬಾಡಿ ಇಮಿಡಿಯೇಟ್ ಬರ್ತಂದ್ರೆ ತುಳು ಅಂಡದು ಅಪ್ಪಾಗ ಮಾಸ್ಟರ್ನಕಲ್ಲಿ ತೆಲ್ಪೇರು ಶುರು ಮಾಡ್ತಾರೆ ತುಳು ಇಲ್ಲ ಮಗು ಇಲ್ಲಿ ಹಿಂದಿ ಕನ್ನಡ ಸಂಸ್ಕೃತ ಮಾಡ್ತಾ ಇರೋದು ಎಲ್ಲ ಆ ತುಳುಂದು ಬಾಯಿಡು ಬರೋ ಕಾರಣ ಉಂಡು ಎಂಕಲ್ ಎಲ್ಲಿ ಒಪ್ಪನಾಗ ಎಂಕಲ್ನ ಇಲ್ಲ ಬರಿಟ್ಟು ಎಲ್ಲ ನೆರೆ ಕರೆಯುತ್ತೇನೆ ತುಳುವೇರು ಅಂಚಿನ ಎಂಕಲ್ನ ಪಪ್ಪ ಅಮ್ಮ ಒಬ್ಬರ ಒಪ್ಪನಾಗ ಎಂಕಲ್ನ ತುಳುವೇರು ಜನಕ್ಕೂ ಎಂಕಲ್ನ ಇಲ್ಲೇ ಬರ್ತದೆ ಜಗಳನ್ನ ಕೊಲ್ಲುವುದು ಎಂಕಲ ಎಲ್ಲಿ ಒಪ್ಪನಾಗ ತುಳುಟೆ ಪಾತ್ರೆ ಹೊಂದಿದ್ದ ಆ ಪಾತ್ರೆ ಇತ್ತೆಲ್ಲ ಎಂಕ್ಲಿಗೆ ಎಲ್ಲ ಜೋಕಲು ಎಲ್ಲ ಮೆಗ್ಗನಕ್ಕಲು ಅಕ್ಕನಕ್ಕಲು ಪೂರಾ ತುಳುಟೆ ಪಾತ್ರೆ ಅಂಚ ಆ ಎಂಕ್ಲಿಗೆ ಶಾಲೆ ಪನ್ನಾಗ ಸೆಕೆಂಡ್ ಲ್ಯಾಂಗ್ವೇಜ್ ಬಣ್ಣ ತುಳುದು ಬರ್ತದೆ ಅಂಚ ಆತು ಎಂಕ್ಲಿಗೆ ಆ ತುಳುಟು ಎಂಕ್ಲಿಗೆ ಪ್ರೇಮ ಉಂಡು ಅಂಚನೆ ವಿಶೇಷ ಬಂಡ ಯಾನು 1975 ಕಾಲೇಜಿಗೆ ಒಂದು ಮಲ್ತದ್ದು 1983 ಗ್ರ್ಯಾಜುಯೇಷನ್ ಆದ ಯಾನಪ್ಪಾಗಿ ಜಾಯ್ನ್ ಆತು ಈತ ಮುಟ್ಟ ಅವೇ ಇನ್ಸ್ಟಿಟ್ಯೂಷನ್ ಬೇಲೆ ಮಲ್ತೊಂದಲ್ಲ ಬೊಕ್ಕ ಜೋಕ್ಲೆಗೆ ಒಂಜಿ ಅಡ್ವೈಸ್ ಪನ್ನಾಗ ನಿಖಲ ನೆರೆಗರತ್ತಾಗಲೇನು ನಿಖಲ ಸಹಪಾಠಿಲೇನು ಸೊ ಎಡ್ಡೆ ಮನಸ್ಸುಡು ಅನ್ಯೋನ್ಯ ಸಹಕಾರಡು ನಿಖಲೆ ದುಂಬು ವಿದ್ಯಾ ಸಂಸ್ಥೆನೆ ಬಲಿಪೋಡು ಅಂಚನೆ ಈ ಎಂಕಲ್ನ ವಿಠ್ಠಲ ಮಾಸ್ಟರ್ ಈತ ಮಲ್ಲ ಒಂಜಿ ಇನ್ಸ್ಟಿಟ್ಯೂಷನ್ ಬರ್ತದು ನೆತ್ತ ಪುದರ್ನು ಆಕಾಶದೆತ್ತರಗೆ ಈ ತುಳು ಬರ್ಮ ಮಲ್ತದು ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಮಲ್ತೇರು ಆರಿಗೆ ಪ್ರತ್ಯೇಕವಾದ ಆರ್ನ ಸಹಪಾಠಿಗಳಿಗೆ ಆರ್ನ ಸಹೋದ್ಯೋಗರಿಗೆ ಒಂಜಿ ಸೊಲ್ಮೇಲೆ ಪಂಡದು ಎನ್ನ ಈ ಎಲ್ಲೆ ಪಾತ್ರ ಉಂದಾವೆ ಯಾನು ಈ ಶಾಲೆಗೆ ಬರ್ತದು ಒಂದು ಆಜಿ ತಿಂಗೋಲ ಅಂಡೆ ಜೂನ್ ಬೈದೆ ಯಾನು ಮೂಲು ತೂವಿನ ಒಂದು ವಿಷಯ ಪಂಡ ಪ್ರೀತಿ ಮಾತ್ರೆ ಮೂಲೊಂಜಿ ಪ್ರೀತಿ ನಾನು ತೂಯೆ ಎನ್ನ ಜೀವನಾಡು ಎನ್ನಂಜಿ ಮಸ್ತ್ ಕನಸಿತ್ತಡು ಎಡ್ಡೆ ಪ್ರೀತಿ ಉಪ್ಪುನ ಶಾಲೆಗೆ ನಾನು ಪೋದು ಸೇರೋಡು ಒಂದು ಸಾಧಾರಣ 28 ವರ್ಷ ಸರ್ವೀಸ್ ಮಲ್ತೇನೆ ಎಂಕ್ ಲಾಸ್ಟ್ ಸರ್ವೀಸ್ ಒಂದು ಪ್ರೀತಿದ ಶಾಲೆ ತಿಕ್ಕುತ್ತಂಡು ಈ ಶಾಲೆದ ವಿಶೇಷ ದಾನೆ ಪಂಡ ಮೂಲೊಂಜಿ ಮೇಡಮ್ ಉಳ್ಳೇರು ಹೈಸ್ಕೂಲ್ ಮೇಡಮು ಆರು ಈ ಶಾಲೆನ ಬಾರಿ ಒಂಜಿ ಪ್ರೀತಿಡು ಒಂಜಿ ಶಾಲೆದ ಅಮ್ಮ ಆತೇರ ಅಂಚ ನಡಪ ಒಂದು ಪೋಂದುಳ್ಳೇರು ಎಂಕ್ಲೆಗೆ ಎಂಚಿನ ಒಂಜಿ ಕಷ್ಟ ಬತ್ತನಲ್ಲ ಐನಾರು ತೆರಿಪ ಒಂದೆ ಯಾರು ಬಾರಿ ತಾಳ್ಮೆಡು ಅರ್ನಂಚಿನ ತಾಳ್ಮೆದ ಪೊಂಜೋನಿ ಯಾನ್ ತೂತಿಜೆ ಎನ್ನ ಜೀವನಡು ಆತೊಂಜಿ ಬಾರಿ ತಾಳ್ಮೆದ ಮೂರ್ತಿಯಾರು ಅಂಚೆಂದ ಆದ್ರೆ ಈ ಶಾಲೆ ಒರಿದುಂಡು ಬಕ್ಕ ಕನ್ನಡ ಮೀಡಿಯಂ ಶಾಲೆಡು ಬಾರಿ ಕಷ್ಟ ಉಂಡು ಜೋಕುಲು ಇಜ್ಜೇರು ಮುಲ್ಪದ ಸರ್ನಕುಲೆ ಕಾಂಡೆ ಪೋದು ಬೇಗ ಬತ್ತದು ಪೋದು ಜೋಕ್ಲಿನ ಪತ್ತೊಂದು ಬರ್ಪೇರು ಪತ್ತೊಂದು ಬತ್ತದು ಅಕ್ಲೆಲ್ಲ ತೊಂದು ಬಿಡ್ಪೇರು ಬೈಯಾಗ ಬಾರಿ ಎಡ್ಡೆ ಒಂಜಿ ಬೇಲೆ ಮನ್ಪೂರಿ ಯಾನು ವಾ ಶಾಲೆ ಇಡ್ಲ ಇಂಚಿನ ಶಿಕ್ಷಕರೇನು ತೂತಿಜಿ ಮುಲ್ಪದ ಜೋಕುಲ್ ಅಂಚೆನೆ ಬಾರಿ ಎಡ್ಡೆ ಜೋಕುಲು ಸಾರ್ ಪಂಡಿರತೆ ವಿಠಲ ಸರ್ ನಮ್ಮ ಮತ ಝೀರೋದ್ದು ಬೈದು ನಕುಲು ಒಂದು ಅವೊಂಜಿ ಪಾತ್ರ ಬಾರಿ ಖುಷಿ ಆಂಡು ಎಂಕುಲ್ಲ ಝೀರೋಡೆ ಬತ್ತಿ ನಕುಲು ಬೊಕ ಮೂಲು ಎಂಕ್ಲ ಪ್ರೈಮರಿಡು ಶಿಕ್ಷಕರು ಪರ್ಮನೆಂಟ್ ಹ್ಯಾಂಡ್ ಆದಿ ಯಾನು ಒರ್ತಿ ಉಪ್ಪುನು ಬೊಕ್ಕ ಒಂಜಿ ಸರ್ ಡೆಪ್ಟೇಷನ್ಗೆ ಬೈದೇರು ಬೊಕ್ಕ 5 ಜನ ಗೌರವ ಶಿಕ್ಷಕರು ಉಳ್ಳೇರು ಅಕುಲು ಗೌರವ ಶಿಕ್ಷಕರು ಅತ್ತಕುಲು ನಿಜ ಶಿಕ್ಷಕರು ಎಂಕ್ಲ ಶಾಲೆದ ಅಕುಲು ಒಂಜಿ ಮುರಣಿ ಒಂಜಿ ಉದಾಹರಣೆ ಮನ್ಪೇನು ಬಾರಿ ಬೇಜಾರಾಣಿ ಎಂಕ್ ಜೋಕುಲಿಗೆ ಡ್ಯಾನ್ಸ್ ಕಲ್ಪಾಯಿರು ಯಾನದಾಲ ಡ್ಯಾನ್ಸ್ ದಡೆ ಪೋತಿಜಿ ಅಕುಲು ಹುಷಾರಿ ಉಳ್ಳೇರು ಅಂಚ ಯಾನದಾನ ಬನ್ನಾಗ ಅಕಲೆ ಎಂಕ್ಲು ಕೊರ್ಪುನ ಸಂಬಳ ಬಜಿ ಕಡಿಮೆ
ಈ ಶಾಲೆಡು ಪಂಡ ಮುಲ್ಪದ ಹೈಸ್ಕೂಲ್ ಶಿಕ್ಷಕರೇ ಸಂಬಳ ಪಾಡ್ದು ಈ ಶಾಲೆ ನಡಪ ಒಂದುಲ್ಲೇರು ಗೌರ್ಮೆಂಟ್ದ ದಾಲ ಇಜ್ಜಿ ಎಂಕ್ಲೆ ಸಂಬಳ ಮಾತ್ರ ಮೂಲು ಅಂಚ ಮುರಣಿ ಯಾನ್ ಬನ್ನಾಗ ಅಕಲು ಐಂಜಲ್ಲ ಒಂಜಿ ಕೊಟ್ಟು ಸೇರ್ದೇರು ಟೀಚರ್ ನಕಲು ಸೇರ್ದು ಅಕಲು ಬಂಡೇರು ದಾನೆ ಮೇಡಮ್ ಬಲೆ ಬಲೆ ದಾನೆ ವಿಷಯ ಕೇಂಡೇನು ಕೇನ್ನಾಗ ಒಂಜಿ ಆಶ್ರಮದ ಜೋಕ್ಲು 2-3 ಜನ ಉಳ್ಳೇರು ಅಕ್ಲಿಗೆ ಡ್ರೆಸ್ ಕನೆಯರ ಕಾಸಿಜ್ಜಿಗೆ ಮೇಡಮು ಅಂಚಿ ಎಂಕ್ಲು ಒಂಜಿ ಪಾತೆರೊಂದುಲ್ಲ ಎಂಕ್ಲು ಮಾತ ಶೇರ್ ಪಾಡ್ದು ಎಂಕ್ಲು ಕನಪ್ಪ ಅಂದು ಎಂಕ್ ಬಾರಿ ಬೇಜಾರಾಂಡವು ವಿಷಯಕ್ಕೆ ಎಂದು ದಾಯಂದು ಬಂಡ ಅಕ್ಕಲು ಬೆನ್ಪುನಿ ಮೂಜಿ ಮುಕ್ಕಾಲು ಆಂಡ ಅಕ್ಕಲ ಮನಸ್ಸು ಬಹಳ ಮಲ್ಲ ಅಂಚಿನೊಂಜಿ ಮನಸ್ಸದ ಶಿಕ್ಷಕರನ್ನು ಯಾನ್ ತೂತಿಜಿ ಎಂಕುಲು ಮಾತು ಹೆಚ್ಚೆಚ್ಚ ಬೆನೊಂದುಲ್ಲ ಎಂಗ್ಲೆ ಸಂಬಳ ಗೌರ್ಮೆಂಟ್ ಕೊರ್ಪುಂಡು ಆಂಡ ಆ ಒಂಜಿ ಕಮ್ಮಿ ಸಂಬಳ ಅಂಚಿನ ಒಂಜಿ ಮನಸ್ಸನ್ನು ಯಾನು ಭಾರಿ ಒಂಜಿ ಅಪ್ರಿಷಿಯೇಟ್ ಮಂತದೆ ಎಂಕ್ ಇಲ್ಲಾಡು ಬೋದಲ್ಲ ಅವೇ ಏನೇ ಒಂದಿತ್ತು ಎನ್ನ ಕಂಡೆ ನಡೆಲ್ಲ ಬೋದು ಪಂಡೆ ಅಂಚ ಭಾರಿ ಒಂಜಿ ಎಡ್ಡೆ ಸಂಸ್ಕಾರದ ಶಿಕ್ಷಕ ಇರಲ್ಲ ಈ ಪ್ರೈಮರಿ ಎಂಕ್ಲ ಉಳ್ಳೇರು ಕಾಸೆ ಮಾತ ಮಲ್ಲತ್ತು ಕಾಸು ಇನಿ ಆಪುಂಡು ಎಲ್ಲೇ ಪೋಪುಂಡು ಒಂಜಿ ಪದ್ಯ ಉಂಡು ಕನ್ನಡ ಒಳಿತು ಮಾಡು ಮನುಸ ನೀ ಇರೋದು 3 ದಿವಸ ಅನ್ನು ಎಂಕ ಆ ಪದ್ಯ ಪಂಡ ಭಾರಿ ಇಷ್ಟ ನಮ್ಮ ಏರಿಯಾಗ ನಂಗೆ ಏರಾಳ ಅನ್ಯಾಯ ಮಲ್ಪು ಅದಕ್ಕೆ ನಮ್ಮ ಕ್ಷಮೆ ಕೊರ್ಕ ಆಂಡ ನಮ್ಮ ಏರಿಯಾಗ್ಲ ಅನ್ಯಾಯ ಮಲ್ಪೆರೆ ಬಲ್ಲಿ ಐಟ್ ನಂಗೆ ಒಂಜಿ ದಿನ ಐಟಿ ನಮ್ಮ ಅನ್ಯಾಯ ಮಲ್ತಿ ನಂಗೆ ಎಡ್ಡೆ ತಿಕ್ಕುಂಡು ಒಂದು ಬಣ್ಣಕ್ಕೆ ಯಾನೇ ಉದಾಹರಣೆ ಎನ್ನ ಜೀವನ ಮಸ್ತ್ ತೂತೆ ಅನ್ಯಾಯ ಮಲ್ಪುವೆರು ಜನಕ್ಕಲು ಅನ್ಯಾಯ ಮಲ್ಪುವೆರು ಕಾಸು ಪಂಡ ಮಲ್ಪುವೆರು ಅಣ್ಣ ನಮ್ಮ ಕಾಸೆ ಮಾತತ್ತು ನಂಗೆ ಪ್ರೀತಿ ಮಾತ್ರ ಪ್ರೀತಿ ಇಡೀ ಪ್ರಪಂಚನೇ ಜಯಿಸೋಲಿಂದು ಯಾನು ನೆಂತೊಂದೆ ಅವು ಎಂಕ್ ಈ ಜೋಕುಲ್ನ ಸರ್ವಿಸ್ ಮುಟ್ಟ ಈ ಶಾಲೆದ ಪ್ರೀತಿ ತಿಕ್ಕಂಡ ಯಾವು ಬಕ ಎಂದಾಲ ಬಯಸುಜಿ ಈ ಒಂಜಿ ಈ ಶಾಲೆಗೆ ಬರೆಯರೆ ಯಾನು ಮಸ್ತ್ ಭಾಗ್ಯ ಮಂತದೆ ಹೌದಾದನ ಎಂಗ್ನ ತರೆಟ್ಟು ಬರೆಯಿನ ವಿದಿಟ್ಟು ಹೆಂಗೆ ನಮ್ಮ ಬರ್ಪ ಒಂಜಿ ಒವ್ವೇ ಸ್ಥಾನಾಗ ಬರೋಡಂಡಲ್ಲ ಒವ್ವೇ ಒಂಜಿ ಬೇಲೆ ಮನ್ಪೊಡಂಡಲ್ಲ ಎಡ್ಡೆ ಬೇಲೆನ ಮನ್ಪೊಡಂಡಲ್ಲ ನಮ್ಮ ಅವು ದೇವೇರ್ನ ಅನುಗ್ರಹಡೆ ಆಪುನು ಜೋಕ್ಲಿಗೆ ಮಾತ ಪನ್ಪುಣಿದಾನೆ ಮಂಡ ಪ್ರೀತಿ ಮಾತ್ರ ಶಾಶ್ವತ ಬೇತೆ ಓಲ ಇಜ್ಜಿ ಪ್ರೀತಿ ವಿಶ್ವಾಸೋಡು ಮಾತ್ರ ನಮ್ಮ ಬದುಕೋಡು ಕಾಸದ ಬಿರವು ಪೋಯರೆ ಬಲ್ಲಿ ಕಾಸು ಆಪುಂಡು ಪೋಪುಂಡು ಏತು ಹೊರ ಕಾಸು ಇಜ್ಜನ್ನಾಯಿ ಏತು ಮಲ್ಲ ಕಾಸದ ಸ್ಥಿತಿಗಳ ಪೋಯರೆ ಯಾವು ಮಲ್ಲ ಸ್ಥಿತಿಗೆ ಪೋಯಿನಾಯಿ ಆ 0 ಸ್ಥಿತಿಗಳ ಬರಿಯರೆ ಯಾವು ಅಂಜ ನಮ್ಮ ಈ ಸಂಸ್ಥೆನ ನೇತ ಹಿರಿಯರು ಭಾರಿ ಎಡ್ಡೆ ಉದ್ದೇಶ ಮಲ್ತದೇರು ಅಕ್ಕಲು ಕಾಸದ ಆಶೆಡಿ ಈ ಸಂಸ್ಥೆನ ಮಂತದೀರು ಅಕ್ಲಿಗೆ ಒಂಜಿ ಕಟ್ಟಡ ಮನ್ಪೊಡಂಡ ಪ್ರತಿಯೊಂಜಿ ಮನ್ಪೊಡಂಡಲ್ಲ ಅಕ್ಲು ಭಾರಿ ಬಂಗ ಬಲ್ತು ಮಲ್ತೇರು ಅಂಚ ಈ ಜೋಕುಲು ಇಡೆ ಬರ್ಪುನ ಅಕ್ಕಲು ನೇನು ಕಲ್ತದು ಎಡ್ಡೆ ಕಲ್ಪೊಡು ಜೋಕುಲು ಆಂಡ ಐತೊಟ್ಟಿಗೆ ಜೋಕುಲು ಸರ್ ಪಂಡ್ಲಕನೆ ಅಪ್ಪೆಮ್ಮಗ ಗೌರವ ಕೊರಡು ಸರ್ನ ಅಮ್ಮ ವೈದ್ಯರಿನಿ ಆರು ಪಂಡೇರಿ ಎಂಕ್ಲು ಭಾರಿ ಬಂಗೋಡಿತ್ತ ಎನ್ನ ಮಗೆ ಭಾರಿ ಎಡ್ಡೆ ಮಗೆ ಪಂಡೇರಿ ಆನ್ ಪಂಡೆ ಅಂದು ಯಾರನ್ನ ಮಗೆ ಮಸ್ತ್ ಎಡ್ಡೆ ಅಂದ್ ಪಂಡೆ ಅಲ್ಲ ಅಂಚ ಆರು ಒಂಜಿ ಎಡ್ಡೆ ಮಾದರಿ ಆದ ಇನ್ನು ಯಾರನ್ನ ಅಮ್ಮನ್ಲೆ ತೊಂದು ಬತ್ತದು ಮೂಲು ಕುಲ್ಲಾದು ಎಡ್ಡೆ ಒಂಜಿ ಮಾದರಿ ಕೆಲಸ ಮಂತೀರು ಐಕ್ಯಾನ್ ಹರೆಗೆ ದೇವರ ಹರೆಗೆ ಏಪಲ ಆಯುಷ್ಯ ಆರೋಗ್ಯ ಮಾತ ಕೊರಡು ಎಂಕ್ಲ ಸಂಸ್ಥೆಯನ್ನು ದೇವರು ಏಪಲ ಎಡ್ಡೆ ಮನ್ಪಡು ಮಾತೆರೆಗಳು ಎಡ್ಡೆ ಅವಡು ಪಣದು ಎನ್ನ ಪಾತೆರ ಮಗ ಎಂಕ ಇಲ್ಲಾಡು ಮಸ್ತ್ ಕೆಲಸ ಕೈ ನಿಲ್ಕೆ ಕೆಲಸ ಸರಿ ನಿಲ್ಕೆ ಆಲೋಚನೆ ಬರೆಯರೆ ಪುರ್ಸುತ್ತಿಜ್ಜಿ ಆಂಡ ಇನಿಸ ಈ ಕಾರ್ಯಕ್ರಮಕ್ಕೂ ಆರ್ನ ಅಮ್ಮನ ಅಧ್ಯಕ್ಷರಾದ ಆಯ್ಕೆ ಮಲ್ಸಿದ್ರು ಆರು ಲೆಸನ್ ಬೈದೇರು ಅಂಚ ಅವು ಆ ಪ್ರೀತಿಗೋಸ್ಕರ ಯಾನು ಬರೋಡೆ ಬಂದು ಇನ್ನು ಬೈದೆ ಎಂಕ್ ಯಾನು ಇನ್ವಿಟೇಷನ್ಲ ತೂದಿಸ್ತಿಜ್ಜಿ ನೀ ಕಾಂಡೆ ವರ್ಮ ನಲ್ಪಗೆ ಯಾನು ಇನ್ವಿಟೇಷನ್ ತೂನಾಗ ಟೈಮ್ ತೂನಾಗ ಎನ್ಮ ನಲ್ಪಗು ತೂನಾಗ 45 ಕಾರ್ಯಕ್ರಮ ಬಂದುಂಡು ಎನ್ನ ಪಿದಾಡ್ದಾಸಿಜ್ಜಿ ದಾಲಾಸಿಜ್ಜಿ 4 ಗಂಟೆ ಬರ್ಪೆ ಪ್ರೋಗ್ರಾಮ್ ಸುರ್ಮಲ್ಪುಲೆ ಪಂದ್ಪಂಡೆ ಅರ್ಡ ಅಂಚದು ಎನ್ನಕ್ಕೆ ಏನಂದೆ ಆರೆ ನನ್ನ ಏಪಲ್ ಅಧ್ಯಕ್ಷ ಸ್ಥಾನೋಡು ಪಾಡುವೇರು ಅಧ್ಯಕ್ಷ ಸ್ಥಾನೋಡು ಇಸದು ಎಂಗೆ ಸಮಯಕ್ಕೆ ಸರಿಯಾದ ಬರ್ರೆ ಆಯ್ಜಿ ಅರ್ನ ಈ ಒಂಜಿ ಪ್ರೀತಿಗೋಸ್ಕರ ಯಾನು ಅರೆಗೆ ವಂದನೆ ಪನ್ಪೆ ಅಂಚನೆ ಮೂಜಿ ಸಂಸ್ಥೆದಕಲು ಎಂಕಲು ಪ್ರೀತಿಡು ಉಲ್ಲ ದೇವರ ಎಂಕ್ಲೇನು ಪ್ರೀತಿಡು ಕೊನುತೇರು ನನ್ನ ಹತ್ಲ ಪ್ರೀತಿಡೇ ಈ ಸಂಸ್ಥೆ ದುಂಬು ಪೋವೋಡು ಈ ಸಂಸ್ಥೆ ಒರಿಯೋಡು ಒಂದೇನು ಸ್ಥಾಪನೆ ಮಲ್ತಿದ್ದಕ್ಲ ಆಶೆ ಈ ಸಂಸ್ಥೆ ದುಂಬು ಪೋವೋಡು ಪಂದು ಕಾಸುಡತ್ತು ಕಾಸು ಉಪ್ಪುಜಿ ಆಂಡ ದೇವರು ಎಂಕ್ಲೆ ಗೊಲ್ಪರ್ದಾಂಡ ಒದಗಿಸವರು ಎಂಚಿನ ಕಷ್ಟ ಆಂಡಲ್ಲ
ಅವು ಎಂಕ್ಲಿಗೆ ಪರಿಹಾರ ಆಪುಂಡು ಒಂದು ಸ್ಥಾಪನೆ ಮಲ್ತಿದ್ನಕ್ಲ ಆಶೀರ್ವಾದ ಒಂದು ಪೂರ ಜೋಕುಲು ನಿಕಲ್ನ ನೆನಪುದಿದ್ದು ಮೂಲ ವಿದ್ಯಾಭ್ಯಾಸ ಹೊಂದದು ಅಕಲ್ನ ಆಶೀರ್ವಾದ ದೆತ್ತೊಂದು ನಿಕಲು ಜೀವನಡು ದುಂಬು ಎಡ್ಡೆ ಜೋಕುಲಾದ ಸಮಾಜಗೂ ಎಡ್ಡೆ ಪ್ರಜೆಗಳಾದ ಉಪ್ಪೋಡು ಬಂದು ಎನ್ನ ಆಶೆ ಅಂಚನೆ ಈ ಸಂಸ್ಥೆನ ದೇವರು ಆಶೀರ್ವದಿಸಡು ದುಂಬು ಕೊನವಡು ಪಂದು ಎನ್ನ ಪ್ರಾರ್ಥನೆ ಎನ್ನ ರೆಡ್ ಪಾತ್ರರನ್ನು ಮುಗಿಪು ಪಿನ್ನೆರೆಗೂ ನೆನಪುದ ಕಾಣಿಕೆ ಕೊರೊಂದುಲ್ಲೆರು ನಮ್ಮ ಕಾಲೇಜಿದ ಗುರುಕುಲಾಯನ ಶ್ರೀಯುತ ವಿಠಲ್ ಸರ್. ಬತ್ತಿನ ಬಿನ್ನೆರೆಗೂ ಸೊಲ್ಮೆಲು ಸಂದಾಯರ ಉಲ್ಲೆರು ಮೇಘ. ಈ ತುಳು ಪರ್ಬದ ಉದುಪನ ಮಲ್ತಿನ ಶ್ರೀಮತಿ ಶಾರದಾ ಅಬುರ್ ಮೇರೆಗೆ ಸಂಸ್ಥೆದ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೆಲು. பொருளுடு பொருளு பொருளொய் துளுநாடு பொருளுடு பொருளு பொருளு பொருளுடு பொருளு பொருளொய் ತುಳುನಾಡು ಸಾರಯ್ಯ ಸರಿದ ತಾಮರೆ ನಮ್ಮ ಭಾಷೆ ಕೆದಗೆ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೇರೆ ಬಂಗಾರು ಮನಸ್ಸು ತಮ್ಮನ ಬಲ್ಮಾಡದ ಪೊರ್ಲು ತುಲೆ ಪೊರ್ಲುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಸಾರಯ್ಯ ಸರಿದ ತಾಮರೆ ನಮ್ಮ ಭಾಷೆ పొర్లుడు పొర్లు పొర్లు ఈ ತುಳುನಾಡು ಸಾರಯ್ಯ ಸಲಿದ ತಾಮರೆ ನಮ್ಮ ಭಾಷೆ ನಮ್ಮ ಬೂಡು ಆ ಪಚ್ಚೆ ಪಚ್ಚೆ ಬಜಿರು ಆ ತೆಲಿ ತೆಲಿ ನೀರು ಆ ಊರು ಗಂಜಿ ಪುದರು ಆ ದೇವರೆನ ತೇರು ಬಲೆ ಬಲೆ ಜವನೆರೆ ಪೊರ್ಲುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಸಾರಯ್ಯ ಸಲಿದ ತಾಮರೆ ನಮ್ಮ ಭಾಷೆ ಕೆದಗೆ ಸಂಪಿಗೆ ಜಾಜಿ ಮಲ್ಲಿಗೆ ಕಮ್ಮೆನಗೆ ತುಳುವೇರೆ ಬಂಗಾರು ಮನಸ್ಸು ನಮ್ಮನ ಬಲ್ಮಾಡದ ಪೊರ್ಲು ತುಲೆ ಪೊರ್ಲುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಸಾರಯ್ಯ ಸಲಿದ ತಾಮರೆ ನಮ್ಮ ಭಾಷೆ ಪೊರ್ಲುಡು ಪೊರ್ಲು
ಸಲುದ ತಾಮರೆ ನಮ್ಮ ಭಾಷೆ ಈ ಬಂಡಿರು ಬೇರ್ತದೆ ಒಂಜಿ ಮುತ್ತು ಕೊರಿಯರು ಅದನಾಗ ಇಲ್ಲಂತ ಯಾಕೆ ಮನೆ ಬರ್ತೀವಿ ಹಿಂಜಿನ ಮತ್ತ ಯಾನಂಜಿ ನಾಯ್ತು ಖುಷಿಯಾದ ಈ ಮುತ್ತು ಕೊರಿಯರು ಓ ಮಾರಯ ಕೊದ್ದಾಂಡ ಅಂದು ಕೊದ್ದಾಂಡ ಮೋನೆ ಅಪ್ಪೆದೊಡ್ಡುಂಟು ಮಾರಯ ಕೆಲವರಿಗೆ ಗೊತ್ತಾವ ಮಲ್ಲ ಕಾಸ್ತಾಗಳ ಕೇಳಿಗೆ ಗೊತ್ತಾವ ಆಕ್ಷನ್ ಅಂಚಾಂಡರ ಸಿನಿಮಾದ ಅಂಚಣೆ ಹಾಕೊಂಡು ನಮ್ಮ ಮಗ ಮೋನೆ ಉಳ್ಕೊಂಡು ನಾಯ್ದ ಗೊತ್ತಾವ ಮುತ್ತು ಕೊರ್ದ ಮೋನೆ ಉಳ್ತಾ ಐಕೆ ಆಕ್ಷನ್ ಮಾಡ್ಕೊಣ ಕರೆಕ್ಟ್ ಮಾಡ್ಕೊಡು ಸರಿ ಇಲ್ಲ ಈಗ ನಿಖಿಲಗಿಚ್ಚ ಪದ್ಯ ಕಲ್ತದ ಒಂದು ರಪಕ್ಕ ರೆಡಿಯಾ ಏನು ಪಂಡದವ್ರು ಬೇಕಂತಲ್ಲ ಕಣಿ ನೆಟ್ ಆಕ್ಷನ್ ಸರಿ ಕೊಡು ತಪ್ಪನ ಬಲ್ಲಿ ಇವರು ಬಡಾವಣೆ ಮಾಡ್ಕೊಡಂದು ಐ ಆಮ್ ಹಂಗ್ರಿ ಐ ಆಮ್ ಹಂಗ್ರಿ ಅತ್ತ ಬಿಂಗ್ರಿ ಬಡ ನನಗೆ ಮೋನೆಡೆ ಇಚ್ಛಾವು ಐ ಆಮ್ ಹಂಗ್ರಿ ಐ ಆಮ್ ಹಂಗ್ರಿ ಐ ಆಮ್ ಹಂಗ್ರಿ ಜಸ್ಟ್ ನೌ eat a groundnut groundnut ಪಣ್ಣಯ್ಯ ನೆಲಗಟ್ಟಲೆ ಐದು ಬಾಯಿಡೆ ಅಂತ ತಿಳ್ಕೊಂಡು ಓಕೆಲ್ಲ ತಪ್ಪು ಮಿತ್ತಲಾಗ eat a groundnut eat a groundnut just now ನೆಲಗಟ್ಟಲೆ ಜಾಸ್ತಿ ತಿಂದಾದ್ರೆ stomach paining stomach paining just now. Call the doctor, call the doctor. Call the doctor just now. Doctor batere operation, operation. Punyatma banji bene nek tigale kita yang mencuri. Aike misplace araya tapi ke doctor yang tahu ini koi dia. Correct idenya baru operation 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 just now I am all right I am all right I am all right just now Maital itna lagi second koru thank you doctor thank you doctor thank you doctor just now bye bye doctor bye bye doctor bye bye doctor just now Sila padya kata dan nikle yani action matra malpune nikle padya manu ready ya Eat a groundnut. I am all right. Thank you, doctor. ಬಾಯಿಪಾಠಗಳು ಕೂಡ ಅಗತ್ಯಂದ ಐಕೆ ಏನಾಗ ಕರೆಕ್ಟ್ ಇಲ್ಲ ಭಾವ ಶುದ್ಧ ಸ್ಫಟಿಕ ಅಂತ ಕನ್ನಡ ಪಾಠ ಮಾಡ್ತದೆ ಅದನ್ನು ಹೇಳಿ ಮಕ್ಕಳೇ ಬಂದಾಗ ಭಾವ ಶುದ್ಧ ಪಾಠಿಕ ಅಂದೆ ಅಂತ ಸೂರ್ಪಣಕ್ಕಿ ಹೇಳಿ ಮಕ್ಕಳೇ ಬಂದಾಗ ಸುಬ್ರಹ್ಮಣ್ಯಕ್ಕಿ ಇದೆ ಅಂತ ಕಾಪಿಗೆ ಅಂತ ಅದು ತಿಂಡಿ ಅಲವಕ್ಕಿ ಸರ್ ಅಲವಕ್ಕಿ ಐಕೆ ಇಂಚಿನ ಕೋರಿದ ಬಂದ್ರೆ ಗೊತ್ತಿಲ್ಲ ಕೋರಿದ ಕೋರಿ ಕಿನ್ನಿ ಅಪ್ಪಡಗೆ ಮನೆಗೆ ಹೆಂಗಿನ ಎಂಕ್ಲೆಗೆ ಪೂರ ಬುಧಾರ ದೀಪೆ ನರಮಣಿ ಪೂರ ಪುಟ್ಟಿ ಬೆಟ್ಟಗೆ ಬುಧಾರ ದೀಪೇರು ಜೋಕ್ಲೆಗೆ ಎಂಕ್ಲೆಗೆ ದೀಪು ಜಾಣ ಅದನಾಗ ಅಪ್ಪೆ ಗೋರಿ ಕಿನ್ನಿ ಗೋರಿ ಡಬಣ್ಪುಣೆಗೆ ಎಂಕ್ಲು ಜೀವ ಪುಣಗ ಬುಧಾರ ದೀಪು ಜೇರು ಮಗ ಎಂಕ್ಲು ಸಾಹಿತ್ಯ ನಡೆದು ಬೊಕ್ಕನೆ ದೀಪುನಿ ಚಿಕನ್ ಕಬಾಬು ಚಿಕನ್ ಸುಕ್ಕ ಚಿಕನ್ ಚಿಲ್ಲಿ ಒಂಜಿ ಕೋರಿದ ಪದ್ಯಗೆ ಇಲ್ಲ ನಿಕ್ಲೆ ಎಂಚ ಇಟ್ಕೊಡೊಂದು ಈ ಪದ್ಯ
ಸೇವಂತಿಗೆ ಚೆಂಡಿನಂತ ಮುತ್ತುಕೋಳೆ ತಾಯಿ ಮಡಿಲಿನಲ್ಲಿ ಬೇಡುಪುಟ ಮುತ್ತುಕೋಳೆ ಸೇವಂತಿಗೆ ಚೆಂಡಿನಂತ ಮುತ್ತುಕೋಳೆ ತಾಯಿ ಮಡಿಲಿನಲ್ಲಿ ಬೇಡುಪುಟ ಮುತ್ತುಕೋಳೆ ಸೇವಂತಿಗೆ ಚೆಂಡಿನಂತ ಮುತ್ತುಕೋಳೆ ತಾಯಿ ಮಡಿಲಿನಲ್ಲಿ ಬೇಡುಪುಟ ಮುತ್ತುಕೋಳೆ ಅಮ್ಮ ನಿಂತದೆ ಅಮೃತ ಎನ್ನುವ ಕೋಳಿ ಅಮ್ಮ ನಿಂತದೆ ಅಮೃತ ಎನ್ನುವ ಕೋಳಿ ಒಳ್ಳೆ ನನ್ನೆಯಿಂದ ಬೆಳೆದು ಬಂದ ಮುತ್ತು ಕೋಳಿ ಸೇವಂತಿಗೆ ಚೆಂಡಿನಂತ ಮುತ್ತು ಕೋಳಿ ತಾಯಿ ಮಡಿಲಿನಲ್ಲಿ ಬೀಡುಬಿಟ್ಟ ಮುತ್ತು ಕೋಳಿ ಸೇವಂತಿಗೆ ಚೆಂಡಿನಂತ ಮುತ್ತು ಕೋಳಿ ತಾಯಿ ಮಡಿಲಿನಲ್ಲಿ ಬೀಡುಬಿಟ್ಟ ಮುತ್ತು ಕೋಳಿ ತಾಯಿ ತೊರೆದು ಬಳಿಗೆ ಕೋಳ ಅಗಲಾರದು ನನ್ನ ಸೋದರರ ಮರೆತು ಬಿಟ್ಟು ಮೆರೆಯಲಾರದು ತಾಯಿ ತೊರೆದು ಬಳಿಗೆ ಕೋಳ ಅಗಲಾರದು ನನ್ನ ಸೋದರರ ಮರೆತು ಬಿಟ್ಟು ಮೆರೆಯಲಾರದು ಜಾಣ ಮರಿ ಮುತ್ತು ಕೋಳಿ ಮಾತನಾಡಲು ಜಾಣ ಮರಿ ಮುತ್ತು ಕೋಳಿ ಮಾತನಾಡಲು ನನ್ನ ಸಾಕಿದವರ ಬಿಟ್ಟು ದೂರ ಓಡಿ ಹೋಗಲು ಸೇವಂತಿಗೆ ಚೆಂಡಿನಂತ ಮುತ್ತು ಕೋಳಿ ತಾಯಿ ಮಡಿಲಿನಲ್ಲಿ ಬೀಡುಬಿಟ್ಟ ಮುತ್ತು ಕೋಳಿ ಸೇವಂತಿಗೆ ಚೆಂಡಿನಂತ ಮುತ್ತು ಕೋಳಿ ತಾಯಿ ಮಡಿಲಿನಲ್ಲಿ ಬೀಡುಬಿಟ್ಟ ಮುತ್ತು ಕೋಳಿ ಪ್ರೇಮವಿರುವ ಮನೆಯದುವೆ ನಿತ್ಯ ಸುಂದರ ಆ ಪ್ರೇಮ ಪರಿಪರ್ದಯದ ದೇವ ಮಂದಿರ ಪ್ರೇಮವಿರುವ ಮನೆಯದುವೆ ನಿತ್ಯ ಸುಂದರ ಆ ಪ್ರೇಮ ಪರಿಪರ್ದಯದು ದೇವ ಮಂದಿರ ದೇವನವನ ಪ್ರೇಮ ರೂಪ ದಯ ಸಾಗರ ದೇವನವನ ಪ್ರೇಮ ರೂಪ ದಯ ಸಾಗರ ಆ ದೈವ ರಕ್ಷಕಾವು ನಿಮ್ಮ ಪ್ರೇಮ ಜೀವನ ಸೇವಂತಿಗೆ ಚೆಂಡಿನಂತ ಮುತ್ತು ಕೋಳಿ ತಾಯಿ ಮಡಿಲಿನಲ್ಲಿ ಬೀಡುಬಿಟ್ಟ ಮುತ್ತು ಕೋಳಿ ಸೇವಂತಿಗೆ ಚೆಂಡಿನಂತ ಮುತ್ತು ಕೋಳಿ ತಾಯಿ ಮಡಿಲಿನಲ್ಲಿ ಬೀಡುಬಿಟ್ಟ ಮುತ್ತು ಕೋಳಿ ತಾಯಿ ಮಡಿಲಿನಲ್ಲಿ ಬೀಡುಬಿಟ್ಟ ಮುತ್ತು ಕೋಳಿ ತಾಯಿ ಮಡಿಲಿನಲ್ಲಿ ಬೀಡುಬಿಟ್ಟ ಮುತ್ತು ಕೋಳಿ ಪದ್ಯ ಕಲ್ತದಾಂಡು ಏತು ಪದ್ಯ ಕೇಂದ್ರ ನಿಕ್ಲಿ ಐಕೆ ಎಂಗ್ಲಿಗೆ ಮಾರ್ಕ್ ಅಂತ ಕಮ್ಮಿ ಆಪಣದಾಯಗೆಂದು ಬಂಡ ಎಂಗ್ಲಿ ಶಾಲೆಗೆ ಪಣ್ಣ ಸರಿ ಕೇಳುಲ್ಲ ಐಕೆ ಇಂಚಿನ ಪದ್ಯ ಕಲ್ತದ ಉಚ್ಚಾರ ಸ್ಪಷ್ಟ ಏರೇ ಗೊತ್ತು ಎಲ್ಲ ಕಿಟ್ಟೆಲ ಶಾಲದ ಒಂಜಿ ಆಣ ಪೊಣ್ಣ ಪ್ರಧಾನಮಂತ್ರಿಯ ಮುಖ್ಯಮಂತ್ರಿ ಅದು ಬರಿಯರ ದಯಗಲ್ಲಿ ಆಲೋಚನೆ ಮಲ್ಪುಲಿ ಆತ ನನಗೆ ಭಾಷಣ ಮಲ್ಪಡ ಲಕಾರ ಪುರ ಸರಿ ಬರೋಡ ಬಿಡ್ಚ ಈಗಿನ ಮಕ್ಕಳು ಹೇಳಿದ್ರು ಮಕ್ಕಳು ಹೇಳಿದ್ದನ್ನು ಕೇಳಿ ನಾವು ಯಾಕೆ ತಲೆಗಚ್ಚಿಕೊಳ್ಳುದು ಮಕ್ಕಳು ಐಕೆ ಹೆಂಚಿನ ಪದ್ಯ ಕಲ್ತನಂಡ ಐನು ಪನೋಡು ಐನು ಪಣ್ಣುಂದಾಂಡ ಉಚ್ಚಾರ ಸ್ಪಷ್ಟಾಪಣ ಐಕೆ ಎಂಗ್ಲ ಎಲ್ಲಿ ಅಪ್ಪಣಗ ಮಾಸ್ಟರ್ಗಳು ಪದ್ಯ ಪಣಪ ಹೊಂದಿತ್ತೇರೆ ಎಂಗಿಲ್ದ ಉಚ್ಚಾರ ಸರಿಯಾ ಅವಳು ಎಂಚಿನ ಶ್ರೀವನಿತೆಯ ರಸನೆ ವಿಮಲ ರಾಜೀವ ಪೀಠನ ಪಿತನೆ ಜಗಗತಿ ಪಾವನನೆ ಸನಗಾದಿ ಸಜ್ಜನ ನಿಕರದಾತಾರ ರಾವಣಾಸುರ ಮತನ ಶ್ರವಣ ಸುಧಾ ವಿನೂತನ ಕಥನ ಕಾರಣ ಕಾವುದಾನವ ಜಗವಗದುಗಿನ ವೀರ ನಾರಾಯಣ ಗಜಮುಖನೆ ಮೆರೆವೆ ಕದಂತನೆ ನಿಜ ಗುಣಾನ್ವಿತ ಪರಶುಧಾರನೆ ರಜತಗಿರಿ ಗುಣಯನ ಕುಮಾರನೆ ವಿದ್ಯವಾರಿದಿಯೇ ಅಜನು ಹರಿರುದ್ರಾದಿಗಳು ನೆರೆ ಭಜಿಸುತ್ತಿರನವರತ ನಿನ್ನನು ತ್ರಿಜಗವಂದಿತ ಗಣಪ ಮಾಲ್ಪುದು ಮತಿಗೆ ಮಂಗಳವ ರಾವಣಾಂತಕನಂದು ವಿಪಿನದೊಳಾವನಿತೆ ಇರುವಂತೆಗಳು ಇಷ್ಟನಾವನದೃಷ್ಟಾಶ್ರಮದಿ ಜನಿಸಿದರು ಲವಕುಶರು ಶ್ರೀಪತಿಯ ಗಣಪತಿಯ ಪಾರ್ವತಿಯ ಪತಿಯ ಸರಸ್ವತಿಯ ನೆರೆಯುತ ಲಾಪರಾತ್ಮರ ರೂಪ ಸದ್ಗುಣಧಾಮ ರಾಮನಲಿ ತಾಪಹರ ಗಂಭೀರವರ ಗುರಿ ತಾಪಹಾರ ಮನೋಹರ ನೆಲವ ರೂಪವನ್ನು ತೋರುತ್ತ ಸಲಹಿಂದೆನು ತಗೈ ಮುಗಿದು ಪಡಪಡ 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 ಬರಳುಂದಾಂಡ ಭಜೀನಾಲು ಸಿನಿಮಾ ಪದ್ಯಲೆಂದು ಮಲ್ತದು ಪ್ರಯೋಜನಜ್ಜಿ ಇತ್ತೆವಂತೆ ನಮ್ಮ SSLC PUCಗೆ పోయి ಅವಂದ ಗೀಗಿ ಪದದ ಮೂಲಕ ಆ ಜೋಕುಲೆಂಚೆ ಪಡು ನನ್ನ ಗೀಗಿ ಪದ ಕೇಂದ್ರ ಇತ್ತೆ ಒಂಜಿ ಕೇಳಲಿ నువ్వు హైస్కూల్ కాలేజ్ PUC జోకులు పొల్లుడే ఈ పద్యం కేను ಹೋಮಗಳಿಗೆಲ್ಲಮ್ಮ ಪ್ರಭುವಿಗೆ ಶರಣಾರ್ಥಿ ಶರಣರಲ್ಲ ಹೋಮಗಳಿಗೆಲ್ಲಮ್ಮ ಪ್ರಭುವಿಗೆ ಶರಣಾರ್ಥಿ ಕುಂಟದ ಕಮಳೆಗೆ ನನ್ನ ಎಲ್ಲಿಗೆ ತಕ್ಕ ಜನರಿಗೆ ನನ್ನ
ಅರ್ಥಪ್ಪ ಇವರಿಗೆ ಹೇಳ್ಬಿಡಿ. ಜಂಗಮ್ ಗಂಟೆ ಅಂದ್ರೆ ಮೊಬೈಲು. ಏನ್ ಮಾಡ್ಬೇಕಪ್ಪ, ಮಿತವಾಗಿ ಬಳಸ್ಬೇಕು. ಮೊಬೈಲನ್ನ ಮಿತವಾಗಿ ಬಳಸ್ಬೇಕು. ಅದು ಅಣ್ಣಪ್ಪ ನಮ್ಮ ಸಮಾಜದಾಗ ತುಂಬಾ ಹೇಳ್ತೀರೇನ್ರಿ? ಹೇಳಲೇಬೇಕು. ಜರೂರಾಗಿ ನೀವು ಹೇಳ್ಬೇಕು ಅನ್ಕೊಳ್ತೀವಿ. ಮಿತವಾಗಿ ಬಳಸಿ ಜಂಗಮ ಗಂಟೆಯ, ಮಿತವಾಗಿ ಬಳಸಿ ಜಂಗಮ ಗಂಟೆಯ ಅಮೋಘ ಸಮಯವ ಕೊಲ್ಲುವುದು, ನಿಮ್ಮ ಕೈಲಿರೋ ಹಣ ಖಾಲಿ ಮಾಡುವುದು. ನಮ್ಮ ಗಂಟೆಯ ಅತಿಯಾದ ಬಳಕೆ, ನಮ್ಮ ಗಂಟೆಯ ಅತಿಯಾದ ಬಳಕೆ ಜನಕ್ಕೆ ನಮ್ಮಾಗುತ್ತಾಗಬಹುದು. ಮಹತ್ವದ ಮಾತು, ತುಂಬಾ ಮಹತ್ವದ. ಹೌದೇನ? ಏನಪ್ಪ ಅದು ಹೇಳ್ತೀನಿ. ಕೇಳಿಯುವ ಚಂದ್ರನ ತೊಂದರೆ, ಕೇಳಿಯುವ ಚಂದ್ರನ ತೊಂದರೆ, ಪರದೇಶ ಸಂಸ್ಕೃತಿಯ ಸರಬರಾಜು, ನಮ್ಮ ಪವಿತ್ರ ಸಂಸ್ಕೃತಿಯ ಮರಿಜಾಗಿ. ಉಡುಪು ಕೊಟ್ಟು ಮನಸ್ಸಿಗೊತ್ತು ಮಾತನಾಡಿ, ಉಡುಪು ಕೊಟ್ಟು ಮನಸ್ಸಿಗೊತ್ತು ಮಾತನಾಡಿ, ಪರದೇಶದ ಪುನಾದಿ ನಡ್ಕೋಬೇಕ್ರಿ. ಅದಕ್ಕೋಸ್ಕರ ಆ ತುಳುವ ನಾಡದ ಸಿರಿಜಾವಡಿ ಇದನ್ನು ಪದೊಂದು ಭಜನೆ ಪಡಿಯಲ್ಲ. ಇದು ಭಜನೆ ಕಿತ್ತನಂಚಿನ ಭಜನೆ ಪಂಡ ಒಂಜಿ ಧರ್ಮಕ್ಕೆ ಸಂಬಂಧಪಟ್ಟನತ್ತು ಒಲ್ಪುಗಳ ಬಯ್ಯಾಡು ನಮ್ಮ ದೇವೇರನ ಪ್ರಾರ್ಥನೆ ಮಲ್ಪಡುವು ಜೋಕುಲ ದೇವೇರು ಪಂಡ ಒರಿಯೇ ನಮಗೆ ಪುಣ್ಯ ಆ ದೇವೇರು ಈ ದೇವೇರು ನಿಂಗಲು ಲಡಾಯಿ ಮಲ್ಪರ ಪೋಯರವಲ್ಲಿ ಪೂರೆಗಳ ಒರಿಯ ದೇವೇರು ಅಪಗ ನಮ್ಮ ತುಳುನಾಡದಕ್ಕಲ ಆತ್ಯಂತ ಸಂಸ್ಕಾರ ಮಲ್ತು ಕೊಡ್ತೇವೆ. ತುಳುವ ನಾಡದ ಸಿರಿ ಚಾವಡಿಡೇ ಏತು ಶೋಕದ ಪದ್ಯ ಒಂಜಿ ಭರ್ಜರಿ ಚಪ್ಪಾಲದ ಪ್ರೋತ್ಸಾಹ. ಡೆನ್ನನ ಡೆನ್ನಾನ ಡೆನ್ನನ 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 ಡೆನ್ನಾನ ಡೆನ್ನನಾಯಿ, ಡೆನ್ನನ ಡೆನ್ನಾನ ಡೆನ್ನನ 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 ಡೆನ್ನಾನ ಡೆನ್ನನಾಯಿ, ಡೆನ್ನನ ಡೆನ್ನಾನ ಡೆನ್ನನ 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 ಡೆನ್ನಾನ ಡೆನ್ನನಾಯಿ, ಡೆನ್ನನ ಡೆನ್ನಾನ ಡೆನ್ನನ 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 ಡೆನ್ನಾನ ಡೆನ್ನನಾಯಿ. ತುಳುವ ನಾಡದ ತೆಲಿಗಾವಡಿದು ಒಲಿ ಮಡಲ ಕುಡಿಯಲಿದು, ತುಳುವ ನಾಡದ ತೆಲಿಗಾವಡಿದು ಒಲಿ ಮಡಲ ಕುಡಿಯಲಿದು. ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗಣಿ ಓಪನೋ ವಾಯುಡಿ ತಿರಿ, ಸಿಂಗಾರ ಸಿಂಗಾರ ಮತ್ತೊಂದು ಜೋಗಣಿ ಓಪನೋ ವಾಯುಡಿ ತಿರಿ. ಡೆನ್ನನಾಡಿ ನಾನಾಡಿ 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 ನಾನಾಯಿ, ಡೆನ್ನನಾಡಿ ನಾನಾಡಿ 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 ನಾನಾಯಿ, ಡೆನ್ನನಾಡಿ ನಾನಾಡಿ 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 ನಾನಾಯಿ, ಡೆನ್ನನಾಡಿ ನಾನಾಡಿ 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 ನಾನಾಯಿ. ಕೋಲ ತಂಬಳ ನಾದ ತಂಬಿಲ ಅಂತ ಆಯನ ಬಬೂನು, ಕೋಲ ತಂಬಳ ನಾದ ತಂಬಿಲ ಅಂತ ಆಯನ ಬಬೂನು. ತಾರೆ ತಾರೆ ತಲದಿಂದಿದು ಕರುಣ ಮರಿಮಾಲು ಕೋಲನಾಡು, ತಾರೆ ತಾರೆ ತಲದಿಂದಿದು ಕರುಣ ಮರಿಮಾಲು ಕೋಲನಾಡು.
Happy. When you are happy and you know, you clap your hand. When you are happy and you know, you snap your finger. When you are happy and you know, you slap your thighs. When you are happy and you know, you stamp your foot. When you are happy and you know, you say Jai Hind. When you are happy and you know, and you really want to show. When you are happy and you know, you do all five. Echande, Kusianda, Badavamunda, Kudora Badavada. Ready, 1, 2, 3, start. ಓಡಿ ಕಾಣದ ಬೋಂಡ ನೆಂಪೂರಿಯೋಡು ಮೆಮೊರಿ ಕಾರ್ಡ್ ಇತ್ತು ಯಾವಂತ ಮೆಮೊರಿ ಪವರ್ಲೋಡು ಆಯಾಮ್ ground nut, eat a ground nut. Common. Call the doctor. I am alright. Thank you, doctor. ನಿಕ್ಲೆಗೆ ಅಂತ ಖುಷಿ ಆತಂದ ಹೇಳಿದ ಡಬ್ಬಲ್ ಖುಷಿ ಅಂತ ನಿಕ್ಲೆಂತು ಭಾರೀ ಶೋಕದ ಭಾರೀ ಎಣ್ಣೆ ಜೋಕು ಬಿಟ್ಟರೆ ಸಾಗದ ಇನ್ನಿತ ಕಾರ್ಯಕ್ರಮ ಇಚ್ಚೆತ್ತನಂದು ಕೇಂದ್ರ ನಿಕ್ಲೆ ಮಂಜಾಲ ಇತ್ತಿನಂದು ಬನೋಳಿ ಪದ್ಯ ಎತ್ತಿನಂದು ಬನೋಳಿ ಆಂಡ ಈತ ಮಲ್ಪಡು ನಿಕ್ಲೆ ಈತೇ ಇನ್ನಿತ ಕಾರ್ಯಕ್ರಮದ ಒಟ್ಟು ನಿಕ್ಲೆ ಪದ್ಯ ಕೇಂದ್ರ ಮರಪ್ಪಾರ ಪೊಲ್ಲುಡೆ ಶಾಲೆಗೆ ಹೋದು ಕಲ್ತದ ದಾನೆ ಮಲ್ಪಡು ಬೇನೋಡು ಮಲ್ಲ ಬೇಲೆ ಅಂದಿದ್ದು ಪ್ರಾಮಾಣಿಕವಾದ ವಾ ಬೇಲೆ ಮಲ್ತಿದ್ದಲ್ಲ ಅವ್ರಿಗೆ ವಾ ಬೇಲೆ ಮಲ್ತಿದ್ದಲ್ಲ ಅವ್ರು ಒಂಜಿ ನನ್ನನ್ನು ಹೆತ್ತ ತಂದೆ ತಾಯಿ ಮತ್ತೊಂದು ನನ್ನನ್ನು ಹೊತ್ತ ಭಾರತ ಮಾತೆ ಈ ರಡ್ಡೆಗಳ ಅನ್ಯಾಯ ಮಲ್ಪುಜಿಂದು ಇನಿಯೇ ನಿರ್ಧಾರ ಮಲ್ಪಡು ತುಳು ಬರ್ಬದ ನಿನಗೆ ಅದಕ್ಕೋಸ್ಕರ ಪೇನೋಡು ನಿಗ್ಲ ಅಪ್ಪ ಮನಂಜಿ ಕಡೆ ಇಟ್ಟು ಪೊರ್ಲುಡೆದು ಆವತ್ತ ಭಾರಿ ಖುಷಿ ಆಂಡಿ ನೀ ಕಿಟ್ಟಲ್ಲಿ ಶಾಲೆಗೆ ದಯಪಣ್ಣದಂಡ ಹಾಕಲಿ ಟೈಮ್ಗೆ ಸರಿಯಾದ ಸ್ಟೇಜ್ ಕುಡಿದು ಕೊಡ್ತೇನೆ ನನ್ನಲ್ಲ ಕಾರ್ಯಕ್ರಮ ಉಂಟು ಎನ್ನ ಗುರುಕುಲ್ ಬೈದಿರಿ ಕೆ ಪೈಜ ಅವರು ಸರ್ ಆ ನನ್ನ ಮಸ್ತ್ ವಿಷಯ ತೆರಿಪ ಯಾರು ಇಲ್ಲ ಯಾರು ತುಳುನಾಡದ ಬಗ್ಗೆ ಯಾರು ಪರ್ವತ ಯಾನು ಪ್ರಪಾತ ಆರು ಸಿಂಧು ಯಾನೊಂಜಿ ಬಿಂದು ಆಣ್ಲ ಇನಿ ಒಂದು ಅಂಚಾದ ಯಾನಿನಿ ವೇದಿಕೆ ಬರೋಡಾಂಡ ಅಂಚಿತ್ತನಕ್ಲ ಗುರುಕುಲ್ನ ಒಂಜಿ ಪ್ರೋತ್ಸಾಹ ಕಾರಣ ನಿಖಿಲ್ಲಾತೆ ವೇದಿಕೆ ಬರೆಯರಲ್ಲ ನೆಕ್ಸ್ಟ್ ನಿಖಿಲ್ ಬರೋಡು ವೇದಿಕೆಗೆ ಐಕೆ ಇಲ್ಲಿ ಅಪ್ಪನಾಗ ಮೊಬೈಲ್ ಗೊಬ್ಬಣೆನು ಉಂತಾಲೆ ಶುರು ಜಾಸ್ತಿ ಟಿವಿ ತೂಪಣೆನು ಉಂತಾಲೆ ಶುರು ಗೊಬ್ಬಡು ಅಂತ ಹೋಗಿನ ಜಾಲದ ಬೋದು ಬೊರ್ನುಡೆ ಗೊಬ್ಬಳು ಅವತ್ತ ಭಾರಿ ಖುಷಿ ಆಂಡು ಸರ್ ನಿಖಿಲಿಗೆ ಎಂಚ ಅನ್ನೋದು ಗೊತ್ತಿದ್ದು
ಬಿದಿ ಗುಮೆ ಸೌ